ಮಾತೆರೆಗ್ಲ ಸೊಲ್ಮೆಲು ಬಂದಲೆ ಕನ್ನಡೊಡಂಜಿ ಪಾತೆರಂಡು ರವಿ ಕಾಣದ್ದನ್ನು ಕವಿ ಕಂಡ ಅಂದ ಐಕ್ಲ ದುಂಪೋದು ಕವಿಯೂ ಕಾಣದ್ದನ್ನ ವಿಮರ್ಶಕ ಕಂಡ ಅಂದಂಜಿ ಪಾತೆರ ಬೈದಿನ ಅಂಚನೆ ಕೆಲವು ಸರ್ತಿ ಎರೆಗ್ಲ ಪನರಾವಂದಿನ ಒಂಜಿ ಸಾಹಿತ್ಯ ಪನರಾವಂದಿನೇನು ಒಂಜಿ ಸಿನಿಮಾ ಆ ಸಂದೇಶವನ್ನು ಕೊರಿಪಿನೆಲ್ಲ ನಮ್ಮ ತುಪ್ಪ ಈ ಪಾತ್ರ ಎತ್ತದೆ ಪನೊಂದಲೆ ಪಂಡ ಒಂಜಿ ಎಡ್ಡ ಸಂದೇಶನು ರಾಜ್ಯಗೂ ಇಡೀ ದೇಶಗೂ ಅಗತ್ಯ ಪ್ರಂಚಿತಿನ ಒಂಜಿ ಸಂದೇಶನು ಒಂಜಿ ಸಿನಿಮಾ ಕೊರೊಂದುಂಡು ಆ ಸಿನಿಮಾದ ಪುದಾರು ಬೇರ ಸಿನಿಮಾ ಮಾತ್ರ ಕನ್ನಡ ಸಿನಿಮಾ ಅಂಡಲ ಯಾನಿ ಆ ಸಿನಿಮಾದ ಗೆಟ್ಟು ತುಳುಟು ಪಾತ್ರೊಂದುಲೆ ದಯ ಪಂಡ ಒರಿ ತುಳುವೆ ಅದು ಐಡ್ಲ ವಿಶೇಷವಾದ ಬೇರೆ ಸಿನಿಮಾನು ನಿರ್ದೇಶನ ಮಲ್ದಿನಾರಲ್ಲ ನಮ್ಮ ತುಳುವೇರು ಐತ ಒಟ್ಟಿಗೂ ಅಭಿನಯ ಮಲ್ದಿನ ಹೆಚ್ಚಿನ ಮಾತಾ ಕಲಾವಿದರಲ್ಲ ನಮ್ಮ ಪೆರ್ಮೆದ ತುಳು ಕಲಾವಿದರು ಕುಡಂಜಿ ಸಂಗತಿ ಪಂಡ ಆ ಪುದರ್ ಬೇರ ಅಂದು ದೀತೇರು ಆ ಸಿನಿಮಾದ ಒಂಜಿ ಬೆರಿ ಮುಳ್ಳು ಬಂಡಲ ತಪ್ಪ ಒಂಜಿ ವಿಶೇಷವಾಯಿನೈಕ್ ಮಹತ್ವ ತಿಕ್ಕುಡು ಆ ಸಿನಿಮಾಡು ಬೇರ ಆ ಬೇರ ಸಿನಿಮಾದ ಪುದರ್ಲ ತುಳು ಆಯ್ ನಡೆದ ಹತ್ರ ತುಳುಟೆ ಪಾತ್ರ ಕಥ ಮಲ್ಪ ಈ ಪೊರ್ತುಡು ರಡ್ಡು ಜನ ಆ ಸಿನಿಮಾಡು ಬೆಂತಿನ ಕುಲು ಅಭಿನಯ ಮಲ್ದಿರ್ಗಳು ನಮ್ಮಟ್ಟುಲ್ಲೇರು ಒಂಜಿ ತಮ್ಮಣ್ಣ ಶೆಟ್ರನ ಬಗ್ಗೆ ಹೆಚ್ಚ ಪನೊಡೊಂದುಜಿ ಮಾತೆರೆಗಳಿತ್ತ ಪರಿಚಯ ನಮ್ಮ ತುಳು ಭಾಷೆ ಬದುಕು ಐತ ಒಟ್ಟಿಗೂ ದೈವಾರಾಧನದ ಬಗೆಟ್ಟು ಆಚಾರ ವಿಚಾರ ಪದ್ಧತಿ ಸಂಪ್ರದಾಯದ ಬಗೆಟ್ಟು ಬೋಳ್ತಿನಾತ್ ತಿರಿಪ ಒಂದುಲ್ಲೇರು ಎಸಲ್ ಉಡುಪಾದ ಅಂಚತ್ತು ಇಂಚಾಪನ್ಚಿತ್ತಿನ ವಿಚಾರನ್ನ ಪಟ್ಟೊಂದುಲ್ಲೇರು ಅಂಚಿತ್ತಿನ ತಮ್ಮಣ್ಣ ಶೆಟ್ರನ ಮೊಟ್ಟುಗುಲ್ಲೇರು ಕುಡಂಜಿ ಜನತ ಬಗೆಟ್ಟಂತೂ ಅಗತ್ಯ ನೆಜ್ಜಿಂದನ್ವೆ ಅವಳ ನಮ್ಮ ಟಿವಿದ ವೀಕ್ಷಕರಿಗಂತೂ ಅವ್ರನ್ನ ಪೊಲೋಬ್ ಮಲ್ಪನ ಅಗತ್ಯ ಖಂಡಿತವಾದ ಲಜ್ಜಿದೆ ಬಂಡ ನಮ್ಮ ಟಿವಿದ ಬಲೆ ತೆಲಿಪಾಲೆ ಪನ್ನೊಂಚಿತ್ತಿನ ಕಾರ್ಯಕ್ರಮಡು ನಮ್ಮ ಟಿವಿದ ವೀಕ್ಷಕರೇನು ಮಾತ್ರ ಇಡೀ ಪ್ರಪಂಚದ ತುಳು ವೀಕ್ಷಕರೇನು ಬೋಡ್ತಿನತ್ತ ತೆಲ್ಪಾದಿನ ಅಂಚಿತ್ತಿನ ಎಡ್ಡ ಕಲಾವಿದೆ ದೀಪಕ್ ರೈ ಪಾಣಾಜೆ ನಮ್ಮ ಒಟ್ಟುಗುಲ್ಲೇರು ಬೇರೆ ಸಿನಿಮಾಡ್ಲು ಒಂಜಿ ಮಲ್ಲ ಪಾತ್ರ ಮಲ್ದೇರು ವಿಶೇಷವಾದ ಪಾತ್ರ ಮಲ್ದೇರು ಆ ಪಾತ್ರದಾದ ಆಯ್ತ ಕಥೆದಾದ ಸಂದೇಶದಾದ ನೆಂಪೂರ ಅಕಡನೆಕೇನ್ಗ ನಿಕಲ ಮಾತಿರ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ರಡ್ಡು ಜನಲ್ಲ ಮೋಕೆಡಿದುಕೊಂಡೊಂದಲೆ ತಮ್ಮಣ್ಣ ಇರು ಕಲಾವಿದರಿಂದ ಸುಮಾರು ಜನ ಗೊತ್ತು ಪರ ಕೆಲವರೇ ಗೊತ್ತು ಬಂದು ಸಿನಿಮಾಡ್ಲ ತಮ್ಮಣ್ಣರು ಉಲ್ಲೇರ ಅಂದು ತಮ್ಮಣ್ಣ ಶೆಟ್ರು ಸುರುತ ಸಿನಿಮಾಡು ದುಂಬುಡು ತೆಂಚಿ ಕೆಲಸ ಮಲ್ತೊಂದುಲ್ಲೇರು ಈ ಸಿನಿಮಾ ದಾಯಗೊಂಜಿ ವಿಶೇಷ ನನಗೆ ಸುರುಕು ಇರೋದಾದ ಅನ್ಬೇಕಂಡ ಕಲಾವಿದೆ ನಂದು ಕೆನ್ನಕ್ಕೆ ನಿಜವಾದಲ್ಲ ನೀ ಕಲಾವಿದೆ ಹತ್ತೊಂದು ಪನೋಡಿ ದಯಪಂಡ ಸ್ಪಷ್ಟತೆ ನಮ್ಮ ದಾಯ ಕೊರಡಿಗೆ ಎನ್ನಾಗ ಕಲಾವಿದನ ಇತ್ತೆ ಕೋಡೆ ಮುರಣಿದ ಬುಕ್ಕಲ್ಲ ಕನಸುರದ ಬುಕ್ಕ ಜನ ಗುರುತಿಸೋದು ಬೇರೆ ಯಾನೊಂಜಿ ರಂಗಭೂಮಿ ಕಲಾವಿದೆ ಅಲ್ಲ ಅತ್ತ ಕಾರಣಾಂತರ ಯಾನ ಕಲಾವಿದೆ ಒಂಜಿ ನಿರ್ಮಾಪಕ ಏನೊಂಜಿ ಕನಸೊಂದು ಮಂತ್ ಆಂಡ ಬುಕ್ಕ ಒಂದು ಯಾನ ಒಂಜಿ ಚಿತ್ರರಂಗೋಡು ಒಂಜಿ ಪೋಪುನ ಬಸ್ಕ್ ಓಡೆಗ ಪೋಯರ ಪಿದಾಡ್ನ ಓಡೆಗ ಒಂಜಿ ಪೋತೆ ಬನ್ಪಿರತ್ತೇರಿ ಓಡೆಗ ಪೋಯರ ಪಿದಾಡ್ನಾಗ ನವೀನ ನನ್ನ ಬೈಕ್ ಬತ್ತಂದ್ರೆ ಯಾನ ಇಟ್ಟುಕೊಳ್ಳೊಂದು ಇಂಚು ಬತ್ತೆ ಅಂತ ಬನ್ಪಿರ ಅಂಚ ಕನಸು ಚಿತ್ರಡೊಂಜಿ ಎಂಕೆ ಏರನ ಬೇತ ಆಯ್ಕೆ ಆದಿತ್ತು ನಿನ್ನ ಅಪಘಾತ ನಿರ್ದೇಶಕರು ಬಂದಿರ ಅವ್ರು ಈರಿ ಮನ್ಪುಲಿ ಅಂತ ಅಂಜು ಮಂತಿರ್ದೆ ಅವ್ರದ್ದು ಐಟ್ರಿ ಖಂಡಿತವಾದ ಹಿಂಗೆ ತೃಪ್ತಿಂಡು ಐಟ ಆತನ ಐದು ಬುಕ್ಕ ಒಂಜಿ ರಡಮೂಜಿ ನೆಟ್ಟಿ ದ್ರೋಣ ನನ್ನಲ್ಲ ಒಂಜಿ ರಡಮೂಜಿ ನಾನು ಬರ್ರೆ ಉಂಡು ನಾನು ಈ ಐದು ಬುಕ್ಕ ನಮ್ಮ ವಿನು ಸರ್ ಒಂದಿನ ಫೋನ್ ಮಂತ್ ಪಂಡೇರಿ ಇಂಕೆ ವಿನು ಬಲಂಜ ಒಂಜಿನ ಫೋನ್ ಮಂತ್ ಪಂಡೇರಿ ಒಂಜಿ ಸಿನಿಮಾ ಒಂದುಂಡು ಇರೆಗೊಂಜ ಪಾತ್ರ ನೀರು ಮನ್ಪೊಡಿಂಚೆ ಪಂಡೀರು ಅಂಚ ಮಂತದ ಖಂಡಿತವಾದ ಹಿಂಗೆ ಐಟು ಖುಷಿದಾದ ಅಂದ್ಕೇಂದ್ರ ರಡ್ಡು ವಿಚಾರತ್ನ ಒಂಜಿ ಖಂಡಿತವಾದ ಇಂಥ ಪ್ರಸ್ತುತ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಸಂದೇಶ ಎತ್ತನ ಒಂದು ಚಿತ್ರ ಪ್ರಸ್ತುತ ಸಮಾಜಕ್ಕೆ ಇನಿ ಜಿ.ವಿ. ಅಯ್ಯರ್ ಒಂಜಿ ಪಾತ್ರ ಬಂತೇರಿಗೆ ಎಂಚಗೆಂಡ ಒಂಜಿ ನಾಟಕ ಅತ್ತನ ಸಿನಿಮಾ ಪಂಡದಾದ ಕೆಂಡ ಮುಖ ನೋಡುವ ಕನ್ನಡಿ ನಮ್ಮ ಒಡೆಗ ಪಿದಾಡ್ನಾಗ ನಮ್ಮ ಒಂಜಿ ಕನ್ನಡಿ ಇಂತುದು ನಮ್ಮ ಆವಭಾವನ್ ಸರಿ ಮನ್ಪುವ ಈ ತುಳುವ ನಾಡಿನ ನೆನಪುದಿಲೆ ಅನೇಕ ರಾಜಮನೆತನಲು ಆಲಿದ ಅನೇಕ ಇರೆಗೆ ಬೆತೆ ರಾಜರ ನಕ್ಲ ಆಲಿದಿರಿ ಅನೇಕ ವ್ಯಾಪಾರದ ಎಲ್ಲಿಯ ಊರುಂದಲ್ಲ ಮಲ್ಲ ಮಾತ ದೃಷ್ಟಿಪೂರ್ದನೆ ಈ ಊರು ಪಂಡ ಈ ಊರು ಬಾರಿ ಸಮೃದ್ಧವಾಯಿನ ಬುಲೆ ನರಮಣಿತ್ತೇರು ಬುಲೆಟ್ಲ ಒಂಜಿ ಸಂಸ್ಕೃತಿ ಸಂಸ್ಕಾರ ಒಂಜಿ ಕಠಿಣ ಕಟ್ಟಪಾಡದ ನಿಯಮ ಸಂಸ್ಕೃತಿ ಇತ್ತನ ಊರು ಮೂಲ ದಾನಯನಕ್ಕೆ ಎನ್ನಾಗ ಮೂಲ ಒಂಜಿ ಬಾರಿ ಒಂಜಿ ಬಾಂಧವ್ಯತ್ತನಂಚಿನ ಊರು ಕ್ರಮೇಣ ದಾಯಗೆ ಈ ರೀತಿದ ಒಂಜಿ ಇತ್ತ ಒಂಜಿ 10-15 ವರ್ಷದಿಂಚಿ ಮುಲ್ಪ ಒಂಜಿ ರೀತಿದ ವಾತಾವರಣನೇ ಒಂಜಿ ಕಾಡಿಡಿತ್ತನಂಚಿನ ಒಂಜಿ ಪ್ರಾಣಿ ಒಂಜಿ ಮನುಷ್ಯರದೇಡ ಒಂಜಿ ಮೃಗೀಯ ಭಾವನೆ ಬರ್ತದೆ ಒಂಜಿ ಇನಿತು ಈ ನಮ್ಮನೆ ಎಲ್ಲ ತೋರ್ಲೆಕ್ಕಲ್ಲ ಇನಿ ಭಾರಿ ವಿಶೇಷ ಇನಿ ಮದ್ಮೆ ಬರ್ಪ ಒಣಸ್ಮನ್ಪ ಪಿದಾಯ್ಬೋದು ಇರೇಬೋದು ಬನ್ನಾಗ ಇರೇಗ ಆಗ ನಿಮ್ಮಡಿಯರ ಶುರುವಾಪನ ದಿನ ಇರೇಗ ಬ್ಯಾರ್ಲೆನ್ನ ಮದ್ಮೆಗೆ ಬೋಡು ಅಲ್ತು ಬಿರಿಯಾನಿ ತಿಂದದ್ದು ಪಿದಾಯಿ ಆ ಕನ್ನ ಬರ್ದು ಜಿಲೇಬಿ ದಿನ ನೆರಂದೆ ಬಿದ್ದಾಡ್ನೆ ಅಪ್ಪ ಯಾರೇನು ಮಾತಾದಿಕ್ಕಿಲ್ಲ ಕೆಲವು ಮಾತಾಜಾಗ ಇಡತ್ತೆ ಇಂಚಿನೊಂಜಿ ಕೆಟ್ಟ ಭಾವನೆ ಎಲ್ಲ ಜನಕ್ಕಲ್ಲ ಬರಿಯರ್ ಶುರು ಆದ್ರೆ ಬರ್ ಅಪ್ಪ ಯಾನಿಕೆ ಉನೇರ್ ಇಂಚನೆ ನಮ್ಮ ಮುಂದುವರಿ ಅಂದ ಇಂಚಿನ ವಾತಾವರಣ ನಿರ್ಮಾಣ ಅಂದ ಉದಕ್ಕೆ ಓಲ್ಲ ಇರೇಗಿ ಒಂಜಿ ಸರಿದಾಡಿಗೆ ಅಂಚೆ ಇಂಚತ್ತು ಪನ್ಪುನಂಜ ಪರಿತೆ
ಅಪ್ಪ ಸಿನಿಮಾ ಮಾಧ್ಯಮ ಪನ್ಪು ನಾವು ಜನಕ್ಕಲಿಗೆ ಬಾರಿ ಬೇಗ ಮುಟ್ಟು ನಂಚಿನ ಒಂಜಿ ಮಾಧ್ಯಮ ಖಂಡಿತ. ಈ ಮಾಧ್ಯಮದ ಮುಖಾಂತರ ಇಂಚಿತ್ತಿನ ಒಂಜಿ ಸಂದೇಶವನ್ನು ಸಾರದು ಜನಕ್ಕಲ್ ನಾವು ಐತನ ಅಪ್ಪ ಇರೇಗ ತಪ್ಪನ್ಲ ಸಹಿಸದು ಗುಲಾಮಿ ತನೋಡು ಬದುಕೋಡು ಪನ್ಪುನತ್ತು ಎಲ್ಲ ಒಂಜಿ ಸಮಾಜಕ್ಕೂ ಯಾಕೆ ತೊಂದರೆ ಮಣ್ಣಗ ಇದು ಮನ್ಪೋಡು ಐನು ಒತ್ತೊಂದು ಬದುಕೋಡುಂದತ್ತು ಸ್ವಾಭಿಮಾನೋಡು ಬದುಕಗ ಒತ್ತೊಂದು ಬದುಕಗ ಬಹುತ್ವೋಡು ಬದುಕಗ ಸೇರೊಂದು ಬದುಕಗ ಪನ್ಪುನಂಚಿನ ಒಂಜಿ ಜನಕ್ಕಲಿಗೆ ಭಾವನೆ ಬರಡು ತುಳುನಾಡು ಪನ್ಪು ನಾವು ನನದ ಜೋಕ್ಲಿಗೆ ನಮ್ಮ ದಾದ ಪರಲಿ ಇಂದುವೇ ರೀತಿ ಒರಿಯಂತೂನಾಗ ಒರಿಯಗಾಪಜಿಂದಿತ್ತು ನಾಡ ಇಂಚ ಅಪ್ಪ ಇನ್ನು ಖಂಡಿತ ಇಂಥ ಪ್ರಸ್ತುತ ಸಮಾಜಕ್ಕೂ ಇಂಚಿನ ಚಿತ್ರ ಅತ್ತನ ಇಂಚಿನ ಅನಿವಾರ್ಯ ಸಂದೇಶದ ಒಂಜಿ ಅವಶ್ಯಕತೆ ಉಂಡು ಐರ್ದಾದ ಇಂಚಿನ ಚಿತ್ರೋಣಿನಿ ವಿನು ಬಲಂಜ ಒಂಜಿ ಬಾರಿ ಒಂಜಿ ದೂರದೃಷ್ಟಿತ್ವ ಇರ್ತದೆ ಈ ತುಳುನಾಡದಾರ ಅನೇಕ ಕನ್ನಡೋಡಿ ಸೀರಿಯಲ್ ಮಂತಿರ್ನಲ್ಲ ಮುಲ್ಪದೊಂಜಿ ಈ ಮನ್ನದ ಒಂಜಿ ನೀರು ಗಾಲಿನ ಸೇರ್ನ ಋಣನೆಂಚ ತೀರೋಡು ಪನ್ಪುಣಂಚಿನ ಭಾವನೆ ಓಡಾದು ಆ ಎಡ್ಡೆ ಚಿತ್ರೋನು ಮಾತಿರನಲ್ಲಿ ಸೇರಿರ ಐದಲ ಹೆಚ್ಚಿನ ತುಳುನಾಡದ ಕಲಾವಿದರೇನೆ ಸೇರ್ಸವನೆತ್ತ ಮುಖಾಂತರ ಒಂಜಿ ಕಲ್ಲಡ್ಕದಂಚಿನ ಇನ್ನು ಓಲು ಇನಿ ಈ ಕಮ್ಯುನಲ್ ಬತ್ತಿ ಬಿಟ್ಟಿಗೆ ಒಂಜಿ ಸುದ್ದಿ ಸುದ್ದಿ ಕಲ್ಲಡ್ಕ ಅಂತ ಬರ್ಪಡ ಅವೇ ಜಾಗೇಡಿನಿ ಆ ಕಲ್ಲಡ್ಕದಂಚಿನ ಜಾಗೇಡಿ ಶೂಟ್ ಮಾಡ್ತೀರಿ ಕಲ್ಲಡ್ಕದಂಚಿನ ಜಾಗೇಡ್ಲ ಐದ್ಲ ಅಲ್ಪ ಕಲ್ಲಡ್ಕ ಬರ್ಪಣವರೆಗೂ ಇತ್ತೆ ಕಲ್ಲಡ್ಕ ಅಂತ ಪುದರ ಅನ್ನಲ್ಲ ಒಂಜಿ ಕಾಲೋಡಿ ಇರಿಗಾಟೆ ಪುದರ್ ಗೇಟ್ ಅದು ಗೇಟ್ ಸಿನಿಮಾಡ್ಲ ಗೇಟ್ ಕಲ್ಲಡ್ಕದ ಪುದರ್ ಏರ್ಡಲ ಇರಿತ್ತೆಲ್ಲ ಒಂಜಿ ಅಜಿಪ್ಪ ವರ್ಷದ ಪಿರಾವದ ಜನಕ್ಕುಲ್ಲ ಕೇಂದ್ರನ ಯಾನೋರ ಗೇಟ್ ಬೂದ್ ಬರ್ಪೆ ಗೇಟ್ ಆಟ ಗೇಟ್ ಪುದರ್ ಆಕ್ಚುಲಿ ಅಲ್ಪ ಒಂಜ ಶಾಲೆದ ಅಲ್ಪ ರಡ್ಡು ಕಂಬ ಇತ್ತನೆ ಐಟ ಲಾಟ ನಿತ್ತನೆ ಬೊಕ ಇರಿಗೆ ಇಂಚಿರ್ದಿ ಕಂಟ್ರೋಲ್ ಟೈಮ್ ಅರಿ ಮಾತ ಪೋನಾಗ ಒಂಜಿ ಏನ ಪಾತ್ರ ದೊಡ್ಡ ಆ ಕತೆ ಸಿನಿಮಾಡ್ ಲಂಚನೆ ಬರೋಣ ರಡ್ಡು ಕಂಬ ಐಟಂಜಿ ಲಾಟ ನಾ ರಡ್ಡು ಕಂಬ ಗೊತ್ತರ ಇಡೀ ಕತೆ ಶುರು ಆಪುಂಡು ಅತನ ಕಡೆ ಮುಟ್ಟಲ್ಲವೇ ಹೋಗ್ಕೊಂಡು ಇತ್ತ ಸತ್ಯ ಕಥೆದ ಆಧಾರದ ಮಲ್ದಿನ ಸಿನಿಮಾನ ಅತ್ತೊಂಜಿ ಕಲ್ಪನೆನ ಒಂದು ಅದು ಇರೆಗೆ ಸತ್ಯಕತೆ ಅಂಚಿನ ಮನ್ಪುಂಡು ನನ್ನ ಇರೆಗೆ ನನ್ನ ಏತೋ ಸಿನಿಮಾ ಅನ್ಕೊಳ್ಳಿ ಒಂಜಿ ಆಧಾರಡು ಜನಕ್ಲೇ ಪಂಡ ಸತ್ಯಕತೆ ಇರ್ದಲ್ಲ ಓಲ ಒಂಜಿ ದಿಕ್ಕಡಿತ್ತೆ ಇರೆಗೆ ಮನಸ್ಸಿನ ಅಗ್ಲಗ್ಲಾತಿಗೆ ಒಂಜಿ ಒಂಜಿ ಮನಸ್ಸಿನ ಬದಲ್ತು ನೀರ ಅವಕಾಶ ಆಪುನು ಕೆಲವು ಸರ್ತಿ ಸತ್ಯನ ಕಲ್ಪನೆನ ಸತ್ಯನ ಪನ್ಪುನ ಇರ್ದಲ್ಲ ಒಂಜಿ ಎಂಕ ಮನಸ್ಸು ಇತ್ತೆ ಕೈತಲ ಒಂದು ಪೋಪುನಂಚಿನ ವಿಚಾರಧಾರೆ ಬಂದಾಗ ನಂಗೆ ಅವು ಆ ಬದಲಾವಣೆಗೆ ಅವಕಾಶ ಈತೆ ಪನ್ಪಿರುತ್ತೆ ಕಂಬಲು ಸಿನಿಮಾಡ ದೇವರ ಕಂಬ ಆತನ ದೇವರ ಕಂಬ ಅನ್ಬಿಟ್ರೆ ಇಟ್ಟು ಭಾವನಾತ್ಮಕ ಕಲ್ಪನೆದ ಅಂಶ ಇಟ್ಟು ಉಂಡು ಪನ್ಪುಣ ಎನ್ನ ಕಲ್ಪನೆದ ಉಂಡು ಒಂಜಿಲೆ ಪುಣ್ಣ ಹಲೋ ಹಲೋ ನಮಸ್ಕಾರ ಏನಣ್ಣ ನವೀನಣ್ಣ ನಮಸ್ಕಾರ ನಮಸ್ತೆ ಅಣ್ಣ ಪಲ್ಲಣ್ಣ ಒಂಜಿ ದೀಪಕ್ ಕೊಡ್ಲಿ ಅಲ್ಲೇ ಯಾರು ಒಳ್ಳೆರಿ ದೀಪಕ್ ಯಾನ್ ಮಾಮು ಪಾಟ್ ಮಾಮ್ ದಾನೆ ಬಾರಿ ಗೌಜತಿ ಬೇರೆ ಬೇರೆ ಜೋರುಂಡಿಗೆ ಅಂದವಿ ಎಟ್ಟ ಬೇರೆ ಮಲ್ತೊಂದು ಬೇರೆ ತೂಲೆ ಮಾಮು ಏಪರ್ ರಿಲೀಸ್ ಎಲ್ಲ ಫ್ರೈಡೇನಾ ರಿಲೀಸ್ ಆತಂಡಿ ರಿಲೀಸ್ ಆದ ಪಾಪ ಬರ್ಪಿಸೇರಿ ಯಾನ್ ಗೊತ್ತೇ ಇಲ್ಲಡೆ ಐತಿ ಹೇಳಿದಾರೆ ಈಗ ಗೊತ್ತಾಯ್ತು ಅವೇ ಯಾನ್ ತಿಲ್ಲಾಡೆ ಪುನಃ ಟಿವಿ ಎತ್ತು ಒಂದು ಬರುತ್ತೆ ಗೊತ್ತಾಯ್ತಾ 15ಕ್ಕೆ ರಿಲೀಸ್ ಆಗ್ತದೆ 15ಕ್ಕೆ ಶುಕ್ರವಾರ ಎಂಚ ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಎಡ್ಡೆ ಉಂಡು ಅಂದ ಎಡ್ಡೆ ಉಂಡು ನಮ್ಮನೆ ಬಂದ್ಬಿನಿ ಬೋತು ಇನ್ನಕ್ಲೇ ಗೊತ್ತಾಪಿನಿ ಅವೇ ಎಡ್ಡೆ ದೀಪಕನು ಮಾತ್ರ ಬೇತೆನೆ ರೂಪೋಡ್ತು ಓಡಾ ಪನೀರ್ ಐಟ್ ಅದಿ ಕಾಮಿಡಿ ಅತ್ತ ಕಾಮಿಡಿ ಉಂಡು ಐಟ್ಲ ಕಾಮಿಡಿ ಮಲ್ಪಲಿನ್ ತೋಜದೆ ಒಂಜಿ ಬೀಡ ಸುತ್ತುದಿಲ್ಲ ಸುಂದುದಿಲ್ಲ ಆದ್ರೆ ಇತ್ತದ ಗುರ್ತತಿ ಮತ್ತೆ ಇರೋ ವರ್ಷ ನಂದಿಕೇಶ್ವರ ನಂದಿಕೇಶ್ವರ ಕಾಟಿಬಳ್ಳ ಅಡಿಸ್ತೇವೆ ಅಂಚ ಅದನ್ನ ಅಪಘಾತ ಗುರ್ತ ಸರಿ ಅಣ್ಣ ಸಿನಿಮಾ ತೋಲೆ ಥ್ಯಾಂಕ್ ಯು ಇತ್ತೆ ದೀಪಕ್ರ ಇತ್ತೆ ಮರಿಯಲ್ಲ ಶುರುವಾತ ನಿಜವಾದ್ಲ ನಿಜ ಬದುಕಡ್ಲ ನಿಜ ಲೋಕಡ್ಲ ತುಳುನಾಡಡ್ಲ ಅಂಡ ಸಿನಿಮಾಡ್ಲ ಬರ್ಪಿನಿ ಶುರುವಾನ ಗಂಚ ಮರಿಯಲ್ಲ ಶುರು ಆಯ್ಪೆಟ್ಟಿಗೆ ಒಂಜಿ ಹಿಂದೂನ ಅತ್ತಂದನ ಒಂಜಿ ಮುಸ್ಲಿಮ್ನ ಪುನಬೂರುನು ಆ ಕತೆ ಟೀರ್ನ ವಿಶೇಷವಾದ ಇಕ್ಕ ಕೊಲ್ಕೆ ತಿಕ್ಕೊಂಡು ಪಲ್ಲೆ ಎಂಚ ಹೋಗ್ಕೊಂಡು ದಾದಾ ಕತೆ ಇನ್ನು ಎಂಚ ಕಿತ್ತುತ್ತೀರಿ ಎರಡನಿಗೆ ಮಾತ ಆ ರಡ್ಡು ಅದ್ಭುತವಾದ ಅಭಿನಮಲ್ದಿನ ರಡ್ಡು ಜವಣರ್ನ ಅಭಿನದ ವಿಕೆಟ್ ನಾಯಕರ ಒಂಜಿ ಸಿನಿಮಾದ ಯಶ್ ಶೆಟ್ಟಿ ಕೊಂಚ ರಾಕೇಶ್ ಮಯ್ಯ ಅಂದ್ ಕೊಂಚ ವಿಷ್ಣು ನಲ್ಲ ಸಲೀಂ ನಲ್ಲ ಮಲ್ದಿ ನಾಕ್ಲು ತಿಮ್ಮಡೆ ಸೀರಿಯಲ್ ಡೇ ಇತ್ತೆ ನಾಕ್ಲು ಅಕ್ಲು ಆರ್ನ ಗರಡೆ ಡೇ ಪಲಗಿ ನಾಕ್ಲ ಅಂದ್ ಆಲ್ಮೋಸ್ಟ್ ಮತ ಆರ್ನ ಶಿಷ್ಯ ವರ್ಗನೆ ಉಂಡು ಅಂತ ತೋಜುಂಡ ಬಿಟ್ಟೆ ಸುಮಾರು ಕನ್ನಡ ಸಿನಿಮಾ ಮಲ್ದಿರ ಅನ್ನು ಮಸ್ತ್ ಮಲ್ದಿ ನಾಕ್ಲು
ನೆಟ್ಟು ಒಂಜಿ ಅರ್ನ ನಿರೂಪಣೆದ ಮಿತ್ತು ಮಸ್ತ್ ಪೋಪುಣಂದು ಆಪುಂಡು ನೆತ್ತ ಜರುತ್ತು ಒಂದು ಪೊನ್ನಾಗ ಪಂಡ ಐನ ಆ ಕೋಮು ಸಂಘರ್ಷ ಇತ್ತನೇನು ಕೋಮು ಸಾಮರಸ್ಯ ಕನವಡುಂದ ಅಂಡೆ ಆಕ್ಲನ್ ಪನ್ಪಿನ ಪಾತೆರಡೆ ಐನ ಅರ್ಥ ಮಲ್ಪೌಂಡು ಅಂಡ ತೂಪಿನಾಗ್ಲೆ ದೃಷ್ಟಿ ಎಂಚೊಂಡು ಗೊತ್ತು ಅವನಿಗೆ ಏನು ತಾಳ್ಮೆ ಉಂಡ ಗೊತ್ತು ಜಿಂದಾಂಡೆ ಎಡ್ಡೆ ಮೆಸೇಜ್ ಉಂಡ ಬಿಟ್ಟು ಕೆಲವರು ಧರ್ಮದ ನಾಯಕರು ಆಯರ್ ಪಡೋದು ಲೀಡರ್ಶಿಪ್ ಪಡೋದು ಗಲಾಟೆ ಮಲ್ಪೇರು ಬೇತೆ ಬೇತೆ ಬೇರೆ ಬಂಡ ಬೇತೆ ಬೇತೆ ಬೇರೆ ಉಂಡು ಬಂಜಿದ ಬಡ ಬಡದ ಮಲ್ಪಿನ ಬೇರೆ ಬೇತೆನೆ ಒಂದು ಒಂಜಿ ನಾಯಕರಾದ ಯಾರು ಪಡೋದು ಅವರನ್ನು ಕೇರದು ಐತ ಮುಖಾಂತರ ವ್ಯಾಪಾರ ಇನ್ನು ಬೇತೆನೆ ವ್ಯಾಪಾರ ಅಂತ ಇಟ್ಟು ತೋಜಾದೇರು ಅಂಡ ತುಲೆ ಕೆಲವುದೊಬ್ಬರು ಐತೆ ಕೇರಳ ಸ್ಟೋರಿನಿಂದ ಪೂರ ಲಿಂಕ್ ಮಲ್ಪೇರು ಕಾಶ್ಮೀರ್ ಫೈಲ್ಸ್ ಮತ ಅವು ನಿಜವಾದ ಒನ್ ಸೈಡ್ ಸ್ಟೋರಿ ಅವು ನೆಟ್ಟು ದಾದನ ಇನ್ನು ಬಳ್ಳಂಜಸ್ಸರ್ಗೆ ಅತಿ ಎಡ್ಡೆ ಮೈಂಡ್ಗೆ ಅಂಚಿನ ಒಂಜಿ ಕತೆ ಪುಟ್ಟದು ರಡ್ಡೆಲ್ಲ ಒಂಜಿ ಮಲ್ಪೆರ ಪೋಯಿನ ಒಂಬೆರ್ನ ತಪ್ಪದಾದನ ಕೆಲವು ಹೆಂಗೆ ಸೋಷಿಯಲ್ ಮೀಡಿಯಾದ ಕೆಲವು ಫೋಟೋ ಪಡ್ನ ಕೆಲವು ಕಮೆಂಟ್ಸ್ ಮತ್ತು ಅಂಚನೆ ಬರೋದುಂಡು ಆರು ಒಂಜಿ ಸೈಡ್ ಮಾತ್ರ ಇತ್ತದು ನಂದು ರೈಸದು ಅದಾದನ ಅಂದೆ ಮತ್ತು ಕೆಲವರು ಮಾತಿರಲ್ಲ ಹಿಂದೂ ಮುಸ್ಲಿಂ ಒಂಜಾದ ಬದುಕುನ ಇಷ್ಟ ಇಜ್ಜದಾದನ ಐಟ್ ಬಲಿ ಪಶು ಅಪ್ಪನು ಕೆಲವರು ಈ ಕಲ್ಪನಿನ ಹುಡುಗಿಯರು ಪುರ ಯಾವ ಎನ್ನ ರೋಲ್ದ ಬಗ್ಗೆನೇ ಬಂದ್ಬಿನಿ ನಾನು ಹೋಟೆಲ್ದ ಸೈಡ್ ಹೋಟೆಲ್ ಸಪ್ಲೈಯರ್ ನಕ್ಲಾದಪ್ಪು ಈ ಬಿಡಗಟ್ಟು ನಕ್ಲಾದಪ್ಪು ಬೆತ್ತೆ ಬೆತ್ತೆ ಒಂಜಿ ವರ್ಕ್ ನಕ್ಲು ಪುರ ಗುಪ್ತ ವಿಚಾರ ಮಲ್ಪಾವೇರು ಅಕ್ಲನ ಮುಖಾಂತರ ಐಟ್ ಒಂಚೂರು ನನ್ನಲ ದುಂಬು ಪೋಡು ನಾನು ಒಂಜಿ ಕಲ್ತದ್ದು ಬೇಲೆ ತಿಕ್ಕಾನ ನಕ್ಲನ ಮುಖಾಂತರ ಈ ಕೆಲವು ಟೆಕ್ನಿಕಲ್ ಉಂಡತೈತೆ ಅವಿತ ಮುಖಾಂತರ ಅಕ್ಲನ ಸಪೋರ್ಟ್ಗೆ ತಂದು ಮಲ್ಪೇರು ಸರಿ ಒಂಜಿ ಲೆಪ್ಪುಂಡು ಹಲೋ ನಮಸ್ತೆ ನಮಸ್ಕಾರ ಅಣ್ಣ ಪಲ್ಲೆ ಶಂಕರ್ ಬಂದು ಮಂಗಳೂರು ಪಲ್ಲೆಣ್ಣ ದೀಪಣ್ಣ ಫ್ರೆಂಡ್ ದೀಪಣ್ಣ ನಮಸ್ತೆ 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 ಎಂಚಲ್ಲ ಆರಾಮ್ ಬೇರೆ ತುಯಾರ ಬೇರೆ ತುದಿ ಸರ್ ಇರೇನ್ ವೇಟ್ ಮಾಡ್ತಂದಲ್ಲ ಫ್ರೆಂಡ್ಸ್ ಬರೋಲ್ಲ ಸಾತಂದಲ್ಲ ತುವಂದಿನಾಗ್ಲೇ ಫೋನ್ ಮಲ್ಪೇರ ಬೇಜಾರು ಇರೇನ್ಲೆಲ್ಲ ತಂಪೋದೊಂದು ತೂಕಂದು ಒಟ್ಟಿಗೆ ಎನ್ನನ್ಲೆ ತಗೋಡ ಅಂತೆ ಓಕೆ ಲಾಸ್ಟ್ ಟೈಮ್ ಕಾಲ್ ಬಂದಿದ್ದೀರಿ ಒಟ್ಟಿಗೆ ಪೋಯಿ ಬಂದ ಫ್ರೆಂಡ್ಸ್ ಮಾತ್ರ ತುಲೇವ ಅಂದ್ರೆ ಟ್ರೈಲರ್ ಪೂರ ತುಯ್ಯ ಎಡ್ಡೆ ಆತಂದು ರಂಜಿ ಮೂವಿ ತುಪ್ಪನ ಬಾಕಿ ತುಲೆ ಮಾತ್ರ ತಂಬತ್ತು ಜಾಲಿ ಎಸ್ ಶೋರ್ ಓಕೆ ಥ್ಯಾಂಕ್ ಯು ಓಕೆ ಸರ್ ಥ್ಯಾಂಕ್ ಯು ಸರಿ ಅಣ್ಣ ಸೊಲ್ಮೇಲು ತಮ್ಮಣ್ಣ ಈ ಒಂದು ಸಿನಿಮಾಡು ನಾಯಕಿಂದ ಕೂಡ ಅಂಚಿನದಲ್ಲಿ ಇಜ್ಜಿ ಪಾತ್ರ ನಾಯಕರನ್ನ ಕೂಡ 2 ಜನ ಮಾತ್ರ ಎಲ್ಲ ಕೂಡ 2 ಜನ ನಾಯಕರೇ ಕಥೆನೇ ಒಂಜಿ ನಾಯಕದು ಇರಗೊಂಜಿ ಕಥೆಯನ್ನ ಬೇತೆ ಬೇತೆ ಕಥೆಗಳು ಮಸ್ತುಲ್ಲ ಈ ಕತೆ ಪುಟ್ಟದನೇನೆ ಒಂಜಿ ಬಾರಿ ವಿಶೇಷ ಉಂಟು ದಯಪಂಡ ಅಲ್ಪ ಅಲ್ಪ ಕಲ್ಲಡ್ಕ ಕೇಸದ ಮ್ಯೂಸಿಯಂ ಉಂಟು ಕಲ್ಲಡ್ಕ ಮ್ಯೂಸಿಯಂ ಉಂಟು ಆ ಕಲ್ಲಡ್ಕ ಮ್ಯೂಸಿಯಂಗೂ ಮ್ಯೂಸಿಯಂ ಉಂಟು ಮ್ಯೂಸಿಯಂ ಮಾತ್ರ ಇರಗೆ ಮಾತಿರ್ಲ ತೋಡಾಯಿನ ಮ್ಯೂಸಿಯಂ ಇತ್ತದ ಮಟ್ಟಡಿ ಇರಗೆ ಒಂಜಿ ಬಾರಿ ಸಂಗ್ರಹ ಇತ್ತನಂಚಿನ ಸಿನಿಮಾಡಿನ ಬರೋಡು ಬೇರೆ ಬೇರೆ ದೇಶದ ಕರೆನ್ಸಿಲು ಅದು ಒಂಜಿ ಚೂರು ಇರೇಗ ಪಂಡದ ಮುಗಿಪುನವತ್ತು ಇರಾಯಿನ ಪೋದು ತೂನನೆ ಐನ ದಾದ ಕತೆ ಅಂತ ತೂಡು ಯಾನ್ಲ ಐತೆ ದಾದ ಆರಂಚ ಅಡೆಗೆ ಒಂಜಿ ನೇನು ತುಯರನ್ ಬತ್ತನರಗೆ ಅಲ್ಪದ ವಾತಾವರಣ ಇಂಜ ಆದ ಐನ ಈ ಸಂಗ್ರಹ ಇತ್ತನ ಜನ ಯಾಸಿರ್ ಇನ್ನೊಂದು ಮುಸ್ಲಿಂ ಹುಡುಗಿ ಒಂದು ಮುಸ್ಲಿಂ ಹುಡುಗಿ ಇರೇಗ ನಿಜವಾದಲ ಇರೇಗ ಆ ಕಥೆನೇ ಒಂಜಿ ಯಾಸಿರ್ ಪನ್ಪನ ಹುಡುಗಿನೇ ಒಂಜಿ ಕತೆ ನಿಜವಾದಲ ಯಾನ್ ದಾಯ ಪನ್ನೆ ಅಂತ ಕೇಂಡ ಆಯ್ತು ಇವನ್ ಎಂಕ್ಲೆಗಲ ಬಾರಿ ಎಲ್ಲಿಯಡೆ ಅಕ್ಲನ ಅಕ್ಲನ ಅಮ್ಮೇರ್ನ ಕಾಲದಿಂಚಿ ನಂಗೆ ಒಂಜಿ ಎಲ್ಲಿಯಡೆ ಒಡನಾಟ ಉಂಡು ಬಾರಿ ಒಂಜಿ ಸಮಾಜಕ್ಕೆ ಬೋಡಾಪನಂಚಿನ ಎಡ್ಡೆ ಫ್ಯಾಮಿಲಿ ಅಕ್ಲಿ ಪರೋಪಕಾರಡುಪ್ಪು ಜನಕ್ಲಿಡುಪ್ಪು ಇನ್ನು ಕೇಸ್ ಸುಲೈಮರ್ನ ಜೋಕುಲು ಬಂಡ ಬಾರಿ ಎಡ್ಡೆ ಜೋಕುಲು ಬಾತಿರನೇಜಿ ಇರೇಗ ಅಡೆ ಬತ್ತನಾರ್ ನೇನು ತೂದು ದಾದ ಅದನ್ನ ಬಂದಾಗ ಒಂದೇನು ತೂದಾರಿಗೆ ಆಶ್ಚರ್ಯ ಅನ್ರಿ ಮೂಲಿತ್ತನ ಸಂಗ್ರಹಗಳು ಮೂಲಿತ್ತನ ಒಂದು ಪೇಜಾವರ ಸ್ವಾಮಿನ ಮರಣ ಜನನದ ಸುದ್ದಿ ಆತನ ಪರ್ಯಾಯದ ಸುದ್ದಿ ಆತನ ಇನಿ ಎಂಚೆಂಚಿನ ಒಂಜಿ ಆಧ್ಯಾತ್ಮ ವಿಚಾರಕ್ಕೆ ಹಿಂದೂ ಆಧ್ಯಾತ್ಮ ವಿಚಾರಕ್ಕೆ ಸಂಬಂಧಪಟ್ಟ ವಿಚಾರದ ಆ ಕಾಯಿನ್ ಉಪ್ಪು ರಾಜಮಹಾರಾಜನ ಕತೆ ಪೈನ ವರ್ಣಿಸವನ ರೀತಿ ಆ ರೀತಿ ಅವನು ಅದ್ಭುತ ಬೇರೆ ಐನ ಅವು ಬೇರೆ ಒಂಜಿ ದಾದಾದ ಮನಗ ಐದು ಪಿದಾಯ ಬನ್ನಾಗ ಬೇರೆ ಜನನೇ ಬೇತಾಯರು ಬನ್ನಾಗ ನಮ್ಮ ಇನ್ನು ಸಮಾಜ ಹಿಂದೂ ಮುಸ್ಲಿಂ ಪನ್ಪುಣಂಚಿನ ಇಂಚಿನ ವಿಚಾರ ಉಂಡು ಅಪ್ಪ ಮೂಲ ಈ ಮ್ಯೂಸಿಯಂದಲ್ಲೇ ಬನ್ನಾಗ ನೀನು ಪನ್ಪುನಾರ ಇನಿ ಒರಿ ಮುಸ್ಲಿಂ ನೇನು ಎಂಕ್ ತಿಕ್ಕನಂಚಿನ ವಿಚಾರ ಪೂರ ನೀಟಿ ಪೂರ ಹಿಂದೂ ಹಿಂದೂ ಧರ್ಮವು ಸಂಬಂಧಪಟ್ಟ ನಾವು ಉದಾರಿಗೆ ಆಶ್ಚರ್ಯ ಅಪ್ಪ ಯಾನಕ್ಕೆ ಇಂಚಿನ ಈ ವಿಷಯ ಸಮಾಜಕ್ಕೆ ಅತ್ತನ ಸಿನಿಮಾ ರೂಪಡನ್ಲ ಜನಕುಲೆ ತೆರಿದು ಈ ಮ್ಯೂಸಿಯಮೇ ಒಂಜಿ ಜನಕುಲೆಗೆ ಒಂಜಿ ವಸ್ತು ಆಡು ಪನ್ಪನೆತ ಉದ್ದೇಶರು ಇನಿ ನಿಜವಾದ್ರೆ ಇನಿ ಈ ಜನಕುಲನೆಲ್ಲ ಇತ್ತನಂಚಿನ ಈ ಒಂಜಿ ಭಾವನಾತ್ಮಕ ಎಂಜಿನ ನಮ್ಮ
ಒಂಜಿ ಆ ಸೂಕ್ಷ್ಮವಾಯಿನಂಚಿನ ನಮ್ಮ ಹೋರ ಅಂದು ಎಂಜಿನ ದ್ವೇಷ ಕೋಮು ದ್ವೇಷ ಉಂಟ ಒಂದು ದಾಯಿ ಸಮನಾಯರ ಬಲ್ಲಿ ತೂಕ ಒಂಜಿ ಪ್ರಯತ್ನ ಬರ್ತದೆ ಆ ರೀತಿದ ಒಂಜಿ ಕತೆ ಇಟ್ಟು ಒಂಜಿ ಮ್ಯೂಸಿಯಂ ಪುಟ್ಟನಂಚಿನ ಕತೆ ಅವು ಇನ್ನಿ ಜನಕ್ಕಳಿಗೆ ಸಂದೇಶ ಅದು ಒಂದು ಆತನ ಆಂಡ ಐನ ಉಲಾಯಿಲ ಮ್ಯೂಸಿಯಂಲ ಬೊಕ್ಕ ಐನ ಉಲಾಯಿಲ ಅಳಿದುಳಿದ ಅನೇಕ ರಾಜ ಮಹಾರಾಜರನ್ನ ಕಾಯಿನೊಪ್ಪು ಅಕಲ್ನ ಚಿತ್ರಣೊಪ್ಪು ಐನು ಬಾರಿ ಚೌಕಡೆ ಸ್ಪಷ್ಟವಾದ ದೀಪನ ಪ್ರಯತ್ನ ಮಂತದಿರಿ ಸಿನಿಮಾದೊಟ್ಟಿಗೆ ಮನೋರಂಜನೆಯ ಜೊತೆಗೆ ಮನ ಪರಿವರ್ತಿಸುವಂತ ಒಂಜಿ ಚಿತ್ರ ಅಂತ ಪಂಡವು ತಪ್ಪ ಹಲೋ ಹಲೋ ನಮಸ್ಕಾರ ನಮಸ್ತೆ ನಾನು ದೀಪಕ್ ಪಂಡ್ ಡ್ರಾಮಾ ಆರ್ಟಿಸ್ಟ್ ಅಂದೆ ಮೂಲೊಂಜಿ ಡ್ರಾಮಾ ಆರ್ಟಿಸ್ಟ್ ಉಲ್ಲೇರು ದೀಪಕ್ ಬಂದೆ ಪಾತೆರ್ಲೆ ನಾನು ದಾರ್ನ ಗುರ್ತಂಡ ಈಗ ಉಚ್ಚಿನಂಗಡಿ ಗಯಪದ ಕಲಾವಿದರ ತಂಡದ ಒಂಜಿ ಬಾರಿ ಒಂದ ಸಪೋರ್ಟ್ ಅದುಲ್ಲೇರಿ ದೀಪಕ್ ಅಂತ ಪಲ್ಲೆಂಡ ಪಾತೆರ್ಲೆ ಅಲ್ಲಿ ರಂಜನ ಉಲ್ಲೇರು ತಮ್ಮಣ್ಣಲ್ಲ ಅವು ಆಕ್ಚುಲಿ ಮ್ಯೂಸಿಯಂ ರಿಯಲ್ ಅದು ಉಂಡ ಸರ್ ಉಂಡು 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 ಉಂಡಲ್ಪ ಉಂಡು ಖಂಡಿತ ಆತದ ಹೆಂಗ್ ಪಂಡ ಯಾನ್ ಅವು వేడవర పోందిప్పున గొర షూటింగ్ అవుతుంది ఎంత బుక్ అండి ಆರು ದಾದ ಗೊತ್ತುಂಡೆ ಐಕ ಮಾತಿರ್ಲಿಕ್ಕೆ ಐಕ ಪಿದಾಯಿ ಬೋರ್ಡ್ ಅಂತ ಪಾರ್ದು ಒಟ್ಟ ಉನ್ಮಂತಿಯರು ಆರ್ನ ಇಲ್ಲದವಲ್ಲ ಬೊಕ್ಕ ಏರೇಗ್ಲ ಇರೇಗ ಬರೋಡೊಂದು ಮಿನಿ ಪಂಡಲ ಎಂಕಲ್ನ ನಂಬರ್ ದಿತ್ತೊಂಡಲ್ಲ ಅವರ ಪೋದು ಖಂಡಿತವಾದ ತುವೋಡಾಯಿನ ವಿಚಾರವ ಖಂಡಿತವಾದ ಆತ ಅಂಚಿನ ಅದ್ಭುತವಾಯಿನ ಕಲೆಕ್ಷನ್ ಉಂಟು ಇನಿ ಬೇರೆ ಸಿನಿಮಾ ಪನ್ಪುನಂಚಿನ ಆ ಸಾಹಿತ್ಯ ಪುಟ್ಟಿರೆ ಅವು ಆರಂಭ ಆಯ್ನೇನೆ ಅಲ್ತ ಆ ನಿಜವಾಯಿನ ಆ ಹುಡುಗನ ಭಾವನೆ ಬೊಕ್ಕ ಅಲ್ಪದ ಸಂಗ್ರಹ ಆ ವಸ್ತು ಆ ಮ್ಯೂಸಿಯಂ ಕಲ್ಲಡ್ಕ ಮ್ಯೂಸಿಯಂ ಇನ್ನು ಬೇರೆ ಸೃಷ್ಟಿ ಆಸನೇರಿಗೆ ಬೇರದ ಕತೆ ಈರ್ನ ಪುದರ್ ಸರ್ ತಮ್ಮನ್ನ ಸಿಟ್ಟು ಸರ್ ಈರ್ನ ಆಕ್ಟಿಂಗ್ ಬಾರಿ ಇಡ್ಡೆ ಅದನ್ನ ಕಾರಣ ದೀಪಕ್ ಅಣ್ಣನ ಬೀಡ ಕೊಟ್ಟ ಬಾರಿ ಇಡ್ಡೆ ಅದನ್ನ ಆಕ್ಚುಲಿ ಹೈಯೆಸ್ಟ್ ಅದು ಕಾಮಿಡಿ ರೋಲ್ ದಿತ್ತೊಂದ ಬೊಕ್ಕ ನೆಟ್ ಆರ್ ಬಾರಿ ಇಡ್ಡೆ ಮಾಡ್ತಾರೆ ಎಮೋಷನಲ್ ಅದು ಕಾಮಿಡಿ ರೋಲ್ ಗೆತ್ತೊನ್ನ ಹಚ್ಚಿ ಹೆಂಗೆ ಕೊರ್ಪಿನ ನಾಂದ ಈ ಫಿಲ್ಮ್ ಬಾರಿ ಶೋಕ್ ಯಾನ್ ಎಂಕಲು ಮಲ್ಲ ಯಾನ್ ಮಲ್ಲ ಕಲಾವಿದ ಮಾತ ಕಲಾವಿದರ್ನಕಲ್ ದಾದ ಅನ್ಬಿಡ್ಗನ್ನಾಗ ಒಂಜಿ ಪ್ರಯತ್ನ ಬರ್ಲೆ ಒಂಜಿ ಪಾತ್ರ ಹೊಡೆದು ಒಂಜಿ ಪಾತ್ರಗೂ 90 ಡಿಗ್ರಿ ಚೇಂಜ್ ಆತನೇ ಬಯಕೊಂದು ಬಡಪಾಗ ನಂಗೆ ಪ್ರಬುದ್ಧ ಕಲಾವಿದರ ಯಾರ ಅವಕಾಶ ಉಂಟು ಯಾನಿನಿಕೆ ಮಲಮಲ್ಲ ಇತ ಒಂಜೆಟ್ಟೆ ಟ್ರ್ಯಾಕಡ್ ಅವೇ ಟ್ರ್ಯಾಕಡ್ ಮುಂದುವರಿತೊಂದು ಪೋಣಂದ ನಮ್ಮ ಜನಗಳು ಐನೇ ತೋಪೇರು ಬಟ್ ಯಾನ್ ಕೇನು ತುಲಿ ನಂದಿಕೇಶ್ವರ ನಾಟಕನ್ ಯಾನ್ ಸಾಧಾರಣ ನಲ್ಪ ನಾಟಕನ್ ಮಾತೆಲ್ಲ ತೂತನೆ ಯಾನ್ ತೂತೆ ಐದು ನಿಜವಾಗ್ಲೂ ಅವರ ಕಾಮಿಡಿಲು ಉಂಡು ಕೆಲವು ವಿಲನ್ಲು ಉಂಡು ಕೆಲವು ಬೆದಬೇತೆ ಒಂದೇ ಈಗ ನಿಖಲ್ ಮಾತ ಕಲಾವಿದರಲ್ಲ ನಂಗೆ ದಯಬಂಡ ತುಳುನಾಡು ಭಾರಿ ಒಂಜಿ ಕಲಾವಿದರನ್ನ ಆಸ್ತಿ ಉಂಡು ಕಲಾವಿದರ ಆಸ್ತಿ ಮಹಾನ್ ಕಲಾವಿದರು ಕಲ್ಲಡ್ಕ ಶಾಂತಾರಾಮಯ್ಯರನ್ನ ಗರಡಿದ್ದು ಆರಂಭ ಆಯ್ನಂಚಿನ ಒಂಜಿ ನಿಜವಾದ ನಮ್ಮ ಇಡೀ ಕಲಾವಿದರ ಕುಟುಂಬದಲ್ಲಿ ಗೊಂಬೆ ಬಳಗ ಇನಿ ಅಂಚಿನ ಮಾತೆಲ್ಲ ಇನಿ ಆ ಬೇರೆ ಚಿತ್ರ ದಾದವಂತನಂದಿಕೆ ಎಂಟ ಇಂಚಿನ ಕಲಾವಿದನ ಕಾಮಿಡಿ ತೂಪಿನ ಕಲಾವಿದೊಂಜಿ ಒಂಜಿ ಪ್ರಬುದ್ಧವಾಯಿನಂಚಿನ ಒಂಜಿ ಕಲಾನಾಯಕನ ಸೃಷ್ಟಿ ಮಂತಿದ್ದವು ಪಾತ್ರಕತೆ ದುಂಪುಂಡು ಕುಡೊಂಜಿ ಆ ಸಿನಿಮಾಡ ಅಭಿನವಲ್ದಿನಂಜಿ ಇತ್ತಿನ ಒಂಜಿ ಕಲಾವಿದೆ ಬತ್ತು ಭಿನ್ನದಿಕೆಡು ಕುಲ್ಲಾರಲ್ಲಿ ಕಾತೊಂದು ಪುಲೆ ಐತ ನಡುಟು ಆ ಸಿನಿಮಾ ಎಂಚಣ್ಣು ಒಂಜಿ ಎಲ್ಲ ತೂಪರಿಕೆಡು ನಿಕಲ ದುಂಬದಿ ಕಡಿದೇವು ನಾವು ಗೇಟ್ ಅನ್ನೋ ಏರಿಯಾ ಇದೆ ಅಲ್ಲಿ ಈಗ ನ್ಯಾಷನಲ್ ಹೈವೇ ಎಕ್ಸ್ಪಾನ್ಷನ್ ನಡೀತಿದೆ. ಗೇಟ್ನಲ್ಲಿ ವಿಷ್ಣು ಮತ್ತೆ ಸಲೀಂ ಅನ್ನೋ ಹುಡುಗರಿಗೆ ಲೈಫ್ ಥ್ರೆಟ್ ಇದೆ. ನಮ್ಮ ಸಾವು ನಮ್ಮನ್ಯಾಕೆ ಹಿಂಬಾಲಿಸ್ತಿದೆ ಅಂತ ನಮ್ಗೆ ಈಗಾಗಲೇ ಗೊತ್ತು. ಅದಕ್ಕೆ ಕಾರಣ ನನ್ನ ಕಾಂಪೌಂಡ್ನಲ್ಲಿರೋ ದೇವರ ಕಂಬಗಳು ಮತ್ತು ಅಲ್ಲಿ ಉರಿಯುತ್ತಿರೋ ದೀಪ. ನಮ್ಮೂರಲ್ಲಿ 2 ಲೀಡರ್ಗಳಿದ್ದಾರೆ. ಒಬ್ಬನ ಹೆಸರು ಕೇಶವಾನಂದ. ಈ ಗೇಟ್ನ ಇನ್ನೊಬ್ಬ ಪಾಲಿಸಿದಾರ ಅಸಾದುಲ್ಲಾ. ಕಂಬಗಳು ಅಲ್ಲಿಂದ ಮಿಸ್ ಕಾಡ್ಲೇಬಾರ್ದು. ಕಂಬ ಇಲ್ಲಿರಬಾರ್ದು, ದೀಪ ಉರಿಬಾರ್ದು. ಇಂತಹ ಮನಸ್ಥಿತಿಗೆ ತಂದಿರೋ ಕೆಲವರು ಪಬ್ಲಿಕ್ ವಾರ್ ನಡೆಸ್ತಾರೆ. ಈ 2 ಗ್ಯಾಂಗಲ್ಲೂ ಧರ್ಮಕ್ಕೊಂದು ಜೀವ ಅಡ್ಡಡ್ಡ ಬೀಳ್ಲಿ ಅಂತ ತುಂಬಾ ಪ್ರಚಾರ ಇದೆ. ಧರ್ಮಕ್ಕೆ ಬೀಳ್ಲಿ ಅಂತಾನ, ಧರ್ಮಕ್ಕೋಸ್ಕರ ಬೀಳ್ಲಿ ಅಂತಾನ. ಈ ಚದುರಂಗದಾಟದಲ್ಲಿ ಬಡವಾಗ್ತಿರೋದು ಅಮಾಯಕ ಅಮ್ಮಂದಿರ ಮಡಿಲು. ಆಗಂತ ಗೋರಿಗಳು ಈಗ ಇಂಥ ಗೋರಿ ಕಟ್ಟೋರು ಇಷ್ಟೊತ್ತಿಗೆ ಸಾಯ್ಬೇಕಿತ್ತು. ನಾವು ಸತ್ರೆ ಈ ಕಂಬಗಳು 1000 ವರ್ಷ ಕಥೆ ಹೇಳುತ್ತವೆ. ಕಣ್ಣಿಗೆ ಕಾಣೋ ಆಯಾಮಗಳು ಏನೇ ಇದ್ರೂ ಕಾಣದ ಆಯಾಮ ಬೇರೆನೇ ಇದೆ. ಭೂಮಿಗೆ ರಕ್ತ ಅಂದ್ರೆ ಇಷ್ಟ. ನಾವು ಇನ್ನೊಬ್ರು ರಕ್ತನ ಭೂಮಿಗೆ ಚೆಲ್ಲೋ ಕೆಲಸ ಮಾಡಬೇಕು. ಸಿದ್ದಿಕ್, ಇವತ್ತಿನಿಂದ ನಿನ್ನ ಹೆಸರು ರಾಜಶೇಖರ. ಭಾರತ್ ಮಾತಾ ಕಿ ಜೈ.
ಬೇರೆ ಸಿನಿಮಾದ ಪಾತ್ರ ಕತೆಗೆ ಕೂಡ ರೆಡಿಕಲ್ ಮಾತಿರಲು ಮೋಕಿಡಿದುಕೊಂಡೊಂದಲ್ಲ ಇತ್ತ ಭಿನ್ನಾದಿಗದ ಮನೆಟ್ಟು ಬತ್ತು ಸೇರೊಂದೇರಿ ಆ ಸಿನಿಮಾಡೊಂಜಿ ಅಭಿನಮಲ್ದಿನ ಎಡ್ಡೆ ಕಲಾವಿದೆ ಒಂಜಿ ರೀತಿಯ ಅಜ್ಜಿನ ಪಾತ್ರದ ಲೆಕ್ಕ ಉಂಡು ಅಂಡ್ ಆ ಪಾತ್ರಗೊಂಜಿ ಜೀವ ಕೊರತಿನಂಚಿತ್ತಿನ ಮರೋಳಿ ಸಬೀತಾ ಕಾಮತ್ನ ಮೊಟ್ಟುಗುಲ್ಲರ ರೆಡಿಕಲ್ನ ಮಾತಿನ ಪರ ಅದು ಮೋಕಿಡಿದುಕೊಂಡೊಂದಲ್ಲ ಅಮ್ಮ ಆ ಸಿನಿಮಾದ ಬಗ್ಗೆ ಒಂಚೂರು ನೋಡು ನಮ್ಮ ತುಳು ಪಾತ್ರ ಕನ್ನಡ ಪಾತ್ರ ತೊಂದರೆ ನಾನು ಕನ್ನಡದಲ್ಲಿ ಮಾತಾಡ್ತೀನಿ ಖಂಡಿತ ಅದು ಸಿನಿಮಾ ಕೂಡ ಕನ್ನಡ ತೊಂದರೆ ಹೌದು ಅದೇ ನನಗೆ ಫಿಲ್ಮ್ ಅಂದರೆ ಆ್ಯಕ್ಟ್ ಮಾಡಬೇಕು ತುಂಬ ಆಸೆ ಇತ್ತು. ಆ ನಾಟಕದಲ್ಲಿ ತುಂಬ ಅಭಿನಯ ಮಾಡಿದ್ದೇನೆ. ಕಡೆಗೆ ನನಗೆ ಪ್ರಶಾಂತ್ ಆಡವರದ್ದು ಫೋನ್ ಬಂತು ಹೀಗೆ ಅಂತ ಹೋದೆ. ಕಡೆಗೆ ವಿನು ಬಳಂಜರ್ ಅವರು ಎಷ್ಟು ಚಂದ ಮಾಡಿ ಹೇಳಿದ್ರೆ ಅಂದರೆ ಅವರ ಡೈರೆಕ್ಷನ್ ಅವರು ಹೇಳಿದ ರೀತಿಗೆ ನಾನು ಆಯ್ತು ಸರ್ ನಾನು ಮಾಡ್ತೇನೆ ಅಂತ ಹೇಳಿದ್ರು. ಅವರಿಗೆ ತುಂಬ ಖುಷಿ ಆಯಿತು. ಮತ್ತು ನಮಗೆ ಸಿಗುವುದು ಈ ಪ್ರಾಯದಲ್ಲಿ ಅಜ್ಜಿದೇ ರೋಲ್ ಅಲ್ವಾ, ಅಜ್ಜಿದ ರೋಲ್ ಆದರೂ ಅವರು ನನ್ನನ್ನು ಕರೆದ್ರಲ್ವ, ನನಗೆ ಅದು ಖುಷಿ ಆಯಿತು. ಮತ್ತೆ ಒಂದು ಕುಡಿಯುವ ಮಗ, ಇದೆಲ್ಲ ಈಗ ರೂಢಿಯಲ್ಲಿ ಇರುವುದೇ ಎಲ್ಲ ನನಗೆ ಭಾರಿ ಒಂದು ಖುಷಿ ಆಯಿತು. ಅವನಿಗೆ ಜೋರು ಮಾಡೋದು ಇದೆಲ್ಲ ನಾವು ಸಹ ಕೇಳಿದ್ದು ಎಲ್ಲ ಹೀಗೆ ಇರ್ತದೆ ಅಂತ. ಈ ಪರಿಸ್ಥಿತಿ ನನಗೆ ಆ್ಯಕ್ಟ್ ಮಾಡ್ಲಿಕ್ಕೆ ಬಂತಂತ ಹೇಳುವಾಗ ಮತ್ತು ಹಳ್ಳಿದು ವಾತಾವರಣ ಎಲ್ಲ ಪರಿಸರ ಸಹ ಭಾರಿ ಒಳ್ಳೆದಿತ್ತು. ಮತ್ತೆ ಕಲಾವಿದರು ದೊಡ್ಡ ದೊಡ್ಡ ಕಲಾವಿದರು ಇದ್ರು ನೋಡಿ, ನಮ್ಮ ಹತ್ತಿರ ಕೂತ್ಕೊಂಡಿದ್ದಾರೆ. ಇವರೆಲ್ಲ ಇರುವಾಗ ನನಗೆ ಇನ್ನು ಸಹ ಭಾರಿ ಖುಷಿ ಆಯಿತು. ಮತ್ತೆ ಅವರು ನಮಗೆ ಹೇಳುವ ರೀತಿ ಮತ್ತು ಕತೆ ನಿಜವಾಗಿ ನಮ್ಗೆ ಏನಂತವೂ ಗೊತ್ತಿಲ್ಲ. ಈಗ ಅದರಲ್ಲೊಂದು ಸನ್ನಿವೇಶ ಬರ್ತದೆ, ಕೋವಿ ಇದು ಮಂಗ ಓಡಿಸುವ ಕೋವಿ ಅಂತ. ಮಂಗ ಓಡಿಸುವ ಕೋವಿ ಅಂತ ಕೋವಿ ಹಿಡ್ದದೆ ನಾನು ಅಲ್ಲೇ. ಕೋವಿ ನಾನು ಹೇಳಿದೆ, ಸರ್ ನನಗೆ ಕೋವಿ ಹಿಡಿಲಿಕ್ಕೆ ಆಗ್ತದಮ್ಮ ಅಂತ ಹೇಳಿದ್ರು. ಕೋವಿ ಅಂದ್ರೆ ಗೊತ್ತಿಲ್ಲ ಶಬ್ದ, ಆದ್ರೆ ನನಗೆ ಅದು ಖುಷಿ ಆಯ್ತು. ಅದೇ ನೋಡಿದವರು ಹೇಳಿದ್ರು, ಇಂಟರ್ವಲ್ ಆಗುವಾಗ ನಿಮ್ದು ಅಷ್ಟೇ ಸಣ್ಣ ರೋಲ್, ಅಯ್ಯೋ ಸಬಿತಾ ಇನ್ಸ ಹೆಚ್ಚು ಮಾತಾಡ್ಬೇಕಿತ್ತಲ್ಲ ಅಂತ ಖಂಡಿತಂತೆ. ಕಡೆಗೆ ಮತ್ತೆ ಸಹ ಇತ್ತಲ್ಲ, ಕಡೆಗೆ ಇನ್ನೊಬ್ರು ನಮ್ಮ ನೋಡಿದವರು ಹೇಳಿದ್ರು, ಸಬಿತಾ ಇನ್ಸ ಇರ್ಬೇಕಿತ್ತು ನಿಮ್ಮ ರೋಲ್. ನಾನು ಹೇಳಿದೆ, ಕತೆಗೆ ತಕ್ಕ ರೋಲ್ ಅಲ್ವಾ, ಒಟ್ಟು ನಾನು ಒಂದು ರೋಲ್ ಮಾಡೋದಲ್ಲ ಅಲ್ಲ, ಆದ್ರೆ ಇಷ್ಟಾದ್ರೂ ಸಿಕ್ಕಿತಲ್ಲ, ಅದು ನಿಮ್ಗೆ ಸಮಾಧಾನವಾಯ್ತಲ್ವಾ, ನನಗೂ ಖುಷಿ ಆಯ್ತು. ಇನ್ನು ನೋಡುವವರ ಅಭಿಪ್ರಾಯದಲ್ಲಿ ಉಂಟು. ನೀವು ಮೂಲತಃ ಕುಂದಾಪುರದವರ? ಇಲ್ಲ ಮಂಗಳೂರಿನವರೇ. ಭಾಷೆ ನೋಡುವಾಗ ಸ್ವಲ್ಪ ಕನ್ನಡ ಆ ರೀತಿ ಇದೆ. ಕುಂದಾಪುರ ಮಂಗಳೂರೇ ನಂದು. ಹೆಚ್ಚು ಕೊಂಕಣಿ ಅಲ್ವಾ ನಾವು ಮಾತಾಡೋದು. ಆದ್ರೂ ಕನ್ನಡ ಪಕ್ಕ ಕುಂದಾಪುರದ ಇದೆ ಅಲ್ಲ, ಹಿರಿಯರು ಏನಾದ್ರು ಇಲ್ಲ ಆ ಕಡೆಯಿಂದ? ಇಲ್ಲವೇ ಇಲ್ಲ. ಕೆಲವು ಕುಟುಂಬದ ಮನೆಗಳು ಈಗ ಕಡಿಗೆ ಅಂತ ಹೇಳೋದು, ಕಡಿಗೆ ಅಂತ ಅದೇ ಭಾಷೆ ಬರ್ತದೆ. ಹೌದಾ? ಇಲ್ಲ ಇರ್ಲಿ. ಆ ಸಿನಿಮಾದ ಇಟ್ಕೊಂಡು ಬರ್ಕೊಂಡ ಸುಮನ್ ತಲ್ವಾರ್ ನಮ್ಮ ಬಾರಿ ಪೆರ್ಮೆದ ಕಲಾವಿದೆ. ಈ ತುಳುವೆ ಅಂದಲ್ಲ ಐನು ಆಜು ಭಾಷೆ ಅಭಿನಮಲ್ದಿನ ಚಿತ್ರನ ಎತೋ ಸಿನಿಮಾ ಅಭಿನಮಲ್ದಿನ ಮಲ್ಲವರಿಗೆ ಕಲಾವಿದೆ ಈ ಸಿನಿಮಾ ಬೈತಾರೆ. ಆರ್ನ ಅಭಿನ ಪಾತ್ರದ ಬಗ್ಗೆ ನಾನು ಮತ್ತೆ ಹೆಚ್ಚ ಬಂದ್ರೆ ಒಂದು ಪಾತ್ರದ ಬಗ್ಗೆ ಅದು ವಿಷಯದಾದ ಗೊತ್ತುಂಟು. ಯಾರು ಅರ್ನ ದಾದಯ್ಯ ನಮ್ಮ ಒಯ್ನು ಪನೋಳಿಂದ ಕೇಂದ್ರ ಒಂಜಿ ಅಂಚಿನ ಒಂಜಿ ಅದ್ಭುತ ಕಲಾವಿದೆ, ಬಹುಭಾಷಾ ಕಲಾವಿದೆ. ಆ ನಮ್ಮ ಈ ಸೆಟ್ಗೆ ಬೈದೇರಿ ವಿನು ಬಲಂಜ ಆರಿಗೆ ನಿರ್ದೇಶನ ಮಾಡ್ಕೊಂಡಾಗ ಪ್ರತಿ ಒಂಜಿ ವಿಚಾರ ಉಂಡಾರ ಬಾಲ್ಯದ ಲೆಕ್ಕ ಒಂಜಿ ಆ ಮುಗ್ಧತೆ ಕೇರ್ನ ಉಂಡತೆ ಒಂಜಿ ಕಲಾವಿದೆ ಕಲ್ಪೊಡಾಯ್ನ ಎಂಕಲ್ನಂಚಿನಾಗ್ಲೈತೆ ಎಂಕ್ಲು ನಮ್ಮ ತಮ್ಮ ಒಂಜಿ ರಸತಿ ಬಂಟು ಬನ್ನ ಆಂಡ ಎಂಕಲ್ನ ಇತ್ತನಲ್ಲ ಎಂಕ್ಲೆಗೆ ಒಂಜಿ ಆ ಸೆಟ್ ಒಂಜಿ ಪಾಟಲ ಆತೆ ಮಲ್ಲ ಅದು ಒಂಜಿ ಕಲಾವಿದಾಗ ಒಂಜಿ ಇರೆಗ್ ರಾಜ್ಕುಮಾರ್ ಅವರ ಮೈಸೂರದಂಚಿ ನಾನು ಪೇಂಟೆಡ್ ನಡತೊಂದು ಹೋದು ಪುನಗ ಮಾತ ಜನಕ್ಕಲ್ಲ ಸುತ್ತಮುತ್ತ ಇತ್ತನಾಗ್ಲಾರ ನಾವು ದೋಸ್ತಿಲಾರ ನಡತೊಂದು ಪುನಃ ಕೈ ಮುಗಿಯೋದು ಪತ್ತೊಂದು ಅಪ್ಪಗ ಇಂಚೆ ಮತ್ತು ವಿಶ್ವ ಅಂತ ಅಂತೀರಿ ಅಪ್ಪಗ ಒಟ್ಟಿಗೆ ಇತ್ತು ಬಂದಿರಿ, ನೀನು ಎಷ್ಟು ದೊಡ್ಡ ಜನ ಮರ ನಿನಗೆಲ್ಲ ವಿಶ್ ಮಾಡ್ತಾರೆ ಹಾಗೆ ಈಗ ನೀನು ಭಯಂಕರ ಅದ್ಭುತ ಅವರಿಗೆಲ್ಲ ಇದು ಮಾಡೋದು ಕಾಯಿ ಆ ರೀತಿ ಬುಲ್ತದ ಬಂಡೇರಿಗೆ ನೋಡು. ಅದು ರಾಜ್ಕುಮಾರ್ಗೆ ಅಂತ ನೀನು ತಿಳ್ಕೊಬೇಡ, ಅದು ನನಗೂ ಕಾಣದ ಸರಸ್ವತಿಗೆ ಅವರು ಕೈ ಮುಗಿತಾ ಇದ್ದಾರೆ ರಾಜ್ಕುಮಾರ್ಗೆ. ಐನು ಕೂಡ ಏನ ಆರ್ಟಿಕಲ್ನ ಓದುದು ಯಾನು ಸುಮನ್ ಸರ್ನ ತೂತು ತೂಯಿನೇನೆ ಮುರಾನಿ ಒಂಜಿ ತೂಪುನೇ ಒಂಜಿ ಪೊರ್ಲು ಎರಡನೇ ಪಾತ್ರ ಪೊಸಬ್ಬೇರವಾಡು ಒಂಜಿರೆಗೆ ನಂಗೆ ವನಸ್ ಬಲ ಸುನಕಲಾವಾಡು ಸಾಮಾನ್ಯ ಜನ ಕೂಡ ಅಂಚಿನ ಅದ್ಭುತ ಪ್ರತಿಭೆ ಒಂಜಿ ಮಲ್ಲ ಪ್ರತಿಭೆ ತ್ಯಾಗೋದಂಚಿ ತೂಪರ್ನಂದ 175 ಎಕರೆ ಭೂಮಿನ ಸೈನಿಕರಿಗೆ ಕೊರನಂಚಿನ ಒಂಜಿ ತ್ಯಾಗಲ ಉಂಟಾಡ ಒಂಜಿ ತುಂಬಿದ ಕೊಡ ಯಾನು ಈರು ನಿಜವಾದ ಸರ್ ನವೀನ್ರೆ ಅರೆ ತೂನಾಗ ಎಂಕ್ಲು ಗೊತ್ತಾಂದ್ರೆ ಎಂಕ್ಲು ಮಾತ ಒಂಜಿ ಯಾನ್ ಐತೆ ಕಡಲ್ದ ಎದುರು ಉಂತುದು ಯಾನ್ ಮಲ್ಲ ಜನ ನೆಂಚ ಎಂಕಂಚ ಸುಮನ್ ಸರ್ನ ಎದುರು ಬಕ್ಕ ಯಾನ್ ನಮ್ಮ ದಾದ ಉಂಡ ಕೊಂಚ ಮೈಲ್ ದೂರ ಇಂಚ ದೂರ ಹೊಡ್ತಿ ಉಂಟು ಪಾತ್ರ ಸುಮ್ಮ ಅಂಚಿನ ಅದ್ಭುತ ಮಾನ್ ಕಲಾವಿದೆ ಎಂಕ್ಲಿಗೂ ಒಂಜಿ ಎಂಕ್ಲಿತ್ತೆ ಪೊಸತ್ಪಿರನ್ನೆಲ್ಲ ಅಂಚಿನ ಕಲಾವಿದನೊಟ್ಟಿಗೆ ಒಂಜಿ
ಒಂಜಿ ನಟನೆಗೆ ತಿಕ್ಕನಂಚಿನ ತಂಡದೊಟ್ಟಿಗೆ ಸೇರಿದ ಪನ್ಪುಣ ಅದ್ಭುತ ಧನ್ಯತೆ ಈ ಕಾಂತಾರ ಟೀಮ್ ಬೇರೆ ಕಿಶೋರ್ ಸರ್ ಅಂಚನೆ ಖಂಡಿತ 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 ಇತ್ತೆ ಈರ್ನ ಪಾತ್ರಗ ಸಂಬಂಧ ಉಂಡು ಒಂಜಿ ನಿರ್ದೇಶನೋಡು ಎಂಚ ಬಿಡ್ಸದಿಗಿಂತ ತೋಜವಲ್ಲ ನೆಟ್ ಐಟ್ ಉಪ್ಪುನಂಚಿತ್ತಿನ ಇನ್ಸ್ಪೆಕ್ಟರ್ ಒಂಜಿ ಪಾತ್ರ ಕಡೆ ಮುಟ್ಟಲ್ಲ ಒಂಜಿ ಬಾಯಿ ಜತ್ತದ ಪಾತ್ರ ಖಾಲಿ ಬೀಡ ಅಗ್ಗಿಯೊಂದೇ ಉಪ್ಪೇರು ಬೀಡ ಈರು ಕೊರಂದೆ ಪುವ ಕ್ಲೀನ್ ಅರ್ಥ ಆಪುಂಡು ಒಂಜಿ ಮಲ್ಲ ಸಿನಿ ಪುನಗ ನಮಕ್ ತೂಪಿನಕ್ಲಿಗೆ ಅದು ಒಂಜಿ ಇತ್ತ ಪಾತ್ರ ಹೊಡಿತಾನೆ ಮಕ್ಳಿಗೆ ಇಂಚ ಆರ್ ಐಟೆ ಆರ್ ಪಾತ್ರ ಒಂಜಿ ಪ್ರಶ್ನೆ ಅಲ್ಲ ಒಂಜಿ ಪೊಲೀಸ್ ಅಧಿಕಾರಿ ಹಿಡಿದ್ರೆ ಬಿಡದನದೇ ಗುಲ್ಲು ನನ್ನ ಪ್ರಶ್ನೆ ಬರೋದು ಯಾನ್ ಕೊರ್ಚಿನ ಬೀಡನೆ ಜಗ್ಗಿ ಅವೇ ಬೀಡನೆ ಪತ್ತೇರಿ ಪತ್ತಲೆಕ್ಕ ಅರ್ಲ ನಿನಸ ಅರ್ಲ ರಂಗಭೂಮಿ ಕಲಾವಿದೆ ಅರ್ಲ ಮಸ್ತ್ ಮಲಯಾಳಂ ಮೂವಿಡ್ಲ ಮಲ್ದೇರ ಮಸ್ತ್ ಮೂವಿಡ್ ಮಲ್ದೇರು ಖಾಲಿ ಅಭಿನಯ ಅತನ ಖಾಲಿ ಕಣ್ಣಿಡು ಒಂಜಿ ಎಂಚ ಅಭಿನಯ ಮಲ್ಪರ ಸಾಧ್ಯ ಒಂದು ಆ ಪಾತ್ರ ಯಾವ್ದು ಕಲಾವಿದ ಪೂರ ಅಂಚಿನ ಪಾತ್ರ ತಿಕ್ಕೊಡವು ಅಭಿನಯ ಒಂಜಿ ಅವಕಾಶ ತಿಕ್ಕೊಂಡು ಯಾವೇಟ್ರಿ ತಾಲ ಒಂಜಿ ಪಾತ್ರ ಇಜ್ಜಿಂದ ಉಂಡಲ್ಲ ಒಂಜಿ ಖಾಲಿ ಪೇಸುಡ್ ಮಾತ್ರ ಇಂಗ್ಲ ಮಸ್ತ್ ಖುಷಿ ಅಣ್ಣ ಯಾರು ಹೆಂಗ್ ನಿಜ ಅದು ವೈಯಕ್ತಿಕ ಆದ್ರೂ ಬಾರಿ ಖುಷಿ ನಂಜಿ ಪಾತ್ರ ಬರ್ ಪಾತ್ರ ಅಕೇರಿಗೆ ಅವು ದಾದಂದು ಬಂದ್ರೆ ಮಕ್ಳೇನ ಆರು ಅಸಾದುಲ್ಲ ಆವಡು ಆರು ಬಟ್ರೇನ ಆವಡು ಎತ್ತು ಲಾಯಕದ ಒಂಜಿ ಪಾತ್ರನು ಅಕ್ಲು ಗುರು ಹೆಗ್ಡೇರು ಬೇತೆ ಬೇತೆ ಧಾರಾವಾಡಿ ಉಲ್ಲೇರು ಈ ಅವಳು ಒಂಜಿ ಮಲ್ಲ ಪಾತ್ರ ಒಂಜಿ ಹಿಂದೂ ಮುಖಂಡರು ಅಂಚನೆ ಕೂಡ ಒಂಜಿ ಮುಸ್ಲಿಂ ಮುಖಂಡರ ಪಾತ್ರ ಬಂದ ಅದ್ಭುತವಾದ ಮೂಡ್ದು ಬೈದ ನಂಚಿತ್ಲ ಪಾತ್ರೊಳಿನ ನಿರ್ದೇಶಕರು ಅಗ್ಲಕ್ಲಿ ಬೋಡಲಕ ಬಳಸದನ ರೀತಿಲ ಬಾರಿ ಬಕ್ ಒಂಜೊಂದು ಶಬ್ದಲ್ಲ ಅರ್ನ ಮಸ್ತ್ ಸೀರಿಯಲ್ ಪೂರ ಮಲ್ದಿನೆಡ್ ಆದಪ್ಪು ಆರು ಬಕ್ಕಲ ಒಂಜಿ ನಾಟಕ ಪೂರ ಕೆಲವರು ಗೊತ್ತಪ್ಪು ಶಾಂತರಾಮ್ ಕಲರ್ ಗುರುಕುಲಾರು ಕ್ಲೈಮ್ಯಾಕ್ಸ್ ಮತ್ತೆ ಅವಳು ಸ್ಪಾಟ್ ಅಂಚಾಡ ಸ್ಪಾಟ್ ಒಂದೊಂದು ಪೇಜ್ ಬೇರೆ ಇನ್ನೂಸರ್ನಲ್ಲ ನಮ್ಮ ಭಯಂಕರ ಒಂಜಿ ಕತೆ ಉಂಟು ಈ ರೀತಿ ಯಾರ ತೂನಾಗ ಪಾಪ ಬಜಿ ಪಂಚ ಪಾಪ ಸೆಟ್ಟುಡು ಆತ ಒಂಜಿ ಶಿಸ್ತೊಂದು ಪಂಡನ ಸಮಯ ಬೊಕ ಇರ್ನ ಒಂದು ಅಧಿಕ ಪ್ರಸಂಗ ಹೆಚ್ಚುವರಿ ಆಯನ ಬೇಲೆ ಬುರ್ದು ನನ್ನೊಂಜಿ ಎಂತ ಕೆಲಸ ಉಂಡು ಎಂಚ ವಿಷಯ ಉಂಡು ಎಂಚ ಅದೇ ಸ್ಮೂತ್ ಅದೇ ಸ್ಮೂತ್ ಆಂಡ ಇರು ಒಂಜಿ ಮಾಸ್ ಈತ ಇಂಗ್ಳು ನಮ್ಮ ಇದು ಪಾತಿರೋ ನಮ್ಮ ಈತ ಇರೆಗ ಅರ್ನೇದ್ರು ನಮ್ಮ ಸರಿ ಎಂಕೊಂಜಿ ರಡ್ಡು ಪಾತಿರಲ್ಲ ದಯಪಂಡ ಅರ್ನೋಲ ಒಂಜಿ ಉಲ ಇಟ್ಟು ಭಯಂಕರ ಅದ್ಭುತವಾಗಿ ನಂಚಿನ ಒಂಜಿ ಕಲೆ ಶಿಸ್ತುದೊಟ್ಟಿಗೆ ಎತ್ತ ನಂಚಿನ ಒಂಜಿ ನಿರ್ದೇಶನ ಎಡ್ಡ ಸಾಹಿತ್ಯ ಮಸ್ತ್ ಓದುನಾರು ರಾತ್ರಿ ಓದುವಿರು ಖುಷಿ ತಿರುಪಿರು ಒಂಜಿ ಭಾರಿ ಒಂಜಿ ಅದ್ಭುತವಾಗಿ ನಂಚಿನ ಕಲೆ ಶಿಸ್ತು ಅರ್ನ ಈತೆ ವಿಷಯ ಶಿಸ್ತುನು ಕರೆಕ್ಟ್ ಪಾಲಿಸ ಅಮ್ಮ ಈ ಒಂದು ಚಿತ್ರದಲ್ಲಿ ಅಭಿನಯಿಸಿದ ಬಳಿಕ ನಿಮ್ಮ ಹಿತೈಷಿಗಳು ಏನು ಹೇಳ್ತಾರೆ ಎಷ್ಟು ಖುಷಿಯಾಗಿದೆ ಅಂದರೆ ಸಬಿತಾ ನಿನಗೆ ಒಂದು ಈ ರೋಲ್ ಸಿಕ್ಕಿದಲ್ಲ ಅದು ನಿನ್ನ ಪುಣ್ಯ ಮಾರೈತಿ ನೀನು ಇನ್ನು ನೋಡಿ ಎಂತೆಲ್ಲ ನಿನಗೆ ಸಿಗ್ತದೆ ನೋಡು ಸಿನಿಮಾ ನಾನು ನಿಜವಾಗಿ ಹೇಳಿದ್ದು ಸರ್ ಒಂದು ಸಿನಿಮಾದಲ್ಲಿ ಆ್ಯಕ್ಟ್ ಮಾಡೋದಂದರೆ ನಾನು ಹೋಗಿ ಆ್ಯಕ್ಟ್ ಮಾಡ್ತೇನೆ ಅಂದರೆ ಯಾವ್ದು ಕರೀತಾರೆ ನನಗೆ ಅಲ್ವಾ ಅದಕ್ಕೆ ಸರಿಯಾಗಿ ಅವರು ಕರೆದ್ರು ಅದಕ್ಕೆ ತಕ್ಕವಾಗಿ ನಾನು ಮಾಡಿದ್ದೇನೆ ಅಂತ ನೆನೆಸ್ತೇನೆ ಅಲ್ಲ ಮೊದಲೆಲ್ಲ ನಾಟಕಗಳಲ್ಲಿ ಮಾಡ್ತಿದ್ದೆ ಸರ್ ಸಹಜವಾಗಿ ಬಂದಿತ್ತು ಅಲ್ಲಿ ಕೂಡ ಅಭಿನಯ ಸಣ್ಣದಿದ್ದು ನಾಟಕದ ಜೋರು ಅಭಿನಯನ ಇವರು 2 ಮೂವಿ ನೋಡಿದ್ರು ನಾಟಕ ಎಲ್ಲ ಮತ್ತು ಸಣ್ಣ ಸಣ್ಣ ರೀಲ್ಸ್ ಎಲ್ಲ ಮಾಡ್ತೇನೆ ಒಂದು ಕುಶಾಲ್ ಹೀಗೆ ನಮ್ಮ ಕೊಂಕಣಿಯಲ್ಲಿ ಅದೆಲ್ಲ ಮಾಡ್ತೇನೆ ಅದೆಲ್ಲ ಮತ್ತು ಒಂದು ಸರ್ ನಾನೊಂದು ಟೈಗರ್ ಡ್ಯಾನ್ಸ್ ಮಾಡಿದ್ದೆ ಅಲ್ಲ ಸರ್ ಅದೊಂದು ಭಯಂಕರ ಫೇಮಸ್ ಆಗಿದೆ ನಂದು ಈ ಇದರ ನವರಾತ್ರಿಯ ಸಮಯದಲ್ಲಿ ಹುಲಿ ವೇಷದೊಟ್ಟಿಗೆ ನಾನು ಒಂದು ಹುಲಿ ವೇಷ ನಲ್ದಿದ್ದೇನೆ ಸರ್ ಅದು ನೋಡಿ ನನಗೆ ವಿನೋದ್ ಬಳಂದೆ ಸರ್ ಹೇಳಿದ್ರು ಪಿಲಿ ಅಜ್ಜಿ ಅಂತ ಅವರು ಕರೆಯುವುದು ಅದು ನೋಡಿ ಅಲ್ಲ ಈ ಅಜ್ಜಿ ನಮಗೆ ಆಗ್ಬಹುದು ಇದಕ್ಕೆ ಅಂತ ಹಾಗೆ ನನಗೆ ಕರೆ ಬಂದದ್ದು ಅವರು ಹೇಳಿದೆ ಹಾಗೆ ಪಿಲಿ ಅಜ್ಜಿ ಅಂತ ಇರಲಿ ಸರ್ ನೀವು ಪಿಲಿ ಅಜ್ಜಿ ಹೇಳಿದ್ರು ಚಿಂತಿಲ್ಲ ನನಗೆ ಒಂದು ಜೋರು ಆಶೆ ಇತ್ತು ಒಂದು ಹುಲಿ ವೇಷ ಇರಬೇಕು ಅಂತ ಅವರೊಟ್ಟಿಗೆ ನಾನು ಹುಲಿ ವೇಷ ಕೊಂಡೆ ಇನ್ನು ಇವರಿಗೆ ಪುರ್ಸೊತ್ತಿರ್ಲಿಕ್ಕೆ ಯಾಕಂದ್ರೆ 2 ಸೀರಿಯಲ್ ಡೈರೆಕ್ಟ್ ಮುಂದೆ ಇದು ಮಾಡ್ತಾ ಇದ್ದಾರೆ ಸಿನಿಮಾನು ಮಾಡ್ತಾ ಇದ್ದಾರೆ ಈಗ ಅವರ ಗ್ಯಾರಂಟಿಯಲ್ಲಿ ಅವರ ಇದರಲ್ಲಿ ನೀವು ಇನ್ನು ಇನ್ನು ನಿಮಗೆ ಈಗೇನೋ ನಮಗೆ ಮಾತಾಡ್ಲಿಕ್ಕೆ ಸಿಗ್ತಾ ಇದ್ದೀರಾ ಇನ್ನು ಇದೇ ರೀತಿ ಈಗ ಬರುವ ಇದೇ ದಿನ ನೋಡಿ ಕಳೆದ ಈ ಸಮಯದಲ್ಲಿ ರಿಷಬ್ ಶೆಟ್ಟಿ ಸರ್ ಇರ್ಬೋದು ದೀಪಕ್ ಇರ್ಬೋದು ನಾವು ಈ ರೀತಿಯಾಗಿ ಒಂದು ಕೋಟ್ಯಾಂತರ ಜನರ ಮನ ಗೆಲ್ತೇವೆ ಅಂತ ಗೊತ್ತಿದ್ರ ಕನಸಾದ್ರು ಕಾಣ್ತಿದ್ರ ಅದೇ ಪವಾಡ ಮುಂದೆ ನಿಮ್ಗೂ ಒಂದು ಸೃಷ್ಟಿ ಆಗತ್ತೆ ಖಂಡಿತ ಸರ್ ಖಂಡಿತ ನಾನು ಹೇಳ್ತೆ ಅಂದ್ರೆ ನಮ್ಮ ಇದು ಗುಂಪು ಆಗಿದೆ ನಮ್ದು ಈಗ ಇದರ ಬೇರದ ಸಿನಿಮಾದ ತಂಡ ಆಗಿದೆ ನನ್ನ ಮಗ ಹೇಳಿದ ಅಮ್ಮ ರಿಷಬ್ ಶೆಟ್ಟಿ ಅವರು ನಿಮ್ಮನ್ನೊಂದು ಕರೆದ್ರು ನಾನು ಹೇಳಿದೆ ಗುರು ನೋಡಿ
ಇಷ್ಟು ನನಗೆ ಅದು ಯಾರು ನಾನು ಇದು ಮಾಡಿ ಅಲ್ಲ, ಆಟೋಮೆಟಿಕ್ ಬಂದದಲ್ಲ, ಹಾಗೆ ಅವರಿಗೂ ಬರ್ಬೋದು. ಅವನಿಗೆ ತಾಯಿ ಒಂದು ಒಳ್ಳೊಳ್ಳೆ ಸಿನಿಮಾದಲ್ಲಿ ಆಕ್ಟ್ ಮಾಡಬೇಕು, ಅವನಿಗದು ಖುಷಿ. ಸರಿ, ಒಂದು ಕರೆ ಇದೆ ನೋಡಿ. ನಮಸ್ಕಾರ. ಹಲೋ, ನಮಸ್ಕಾರ. ನಮಸ್ಕಾರ, ನಾವು ಪುತ್ತೂರಿಂದ ಮಾತಾಡ್ತಾ ಇರೋದು. ಹೇಳಿ ಸರ್. ಪಲ್ಲೆ ಅದೇ ನೀವು ಅದೇ ಬೇರು ಚಿತ್ರತಂಡದ ಕುರಿತು ಕೋಮು ಸಾರ್ವತ್ರಿಕ ಚಿತ್ರ ಅಂತ ಹೇಳಿದ್ರಿ. ಹಲೋ, ಹೇಳಿ. ಅಂದ್ರೆ ಇದು ಇವತ್ತಿನ ಸಮಾಜಕ್ಕೆ ಬಹಳ ಅನಿವಾರ್ಯವಾದಂತ ಚಿತ್ರ ಅಂತ ನಾನು ಹೇಳ್ತೀನಿ. ಚಲನಚಿತ್ರಗಳು ಏನಿದೆ ಅಂದ್ರೆ ಸಮಾಜದ ಕೆಲವೊಂದಿಷ್ಟು ವರ್ಗವನ್ನ ಬಹಳ ಪ್ರತಿಭೆ ಎಂತೀವಿ ಅವರಿಗೆ ಅಟ್ಯಾಚ್ ಇರುತ್ತೆ. ಖಂಡಿತ ಹೌದು. ಹೌದಾ? ಇವತ್ತು ನಾವು ನೋಡ್ತೀವಿ ಎಲ್ಲ ಕಡೆ ಧರ್ಮ ಜಾತಿ ಹೆಸರಲ್ಲಿ ರಾಜಕಾರಣಿಗಳು ಸಮಾಜನ ಹೊಡೆದು ಬಿಟ್ಟಿದ್ದಾರೆ. ಖಂಡಿತ ಹೌದು. ಅಂತ ಸನ್ನಿವೇಶದಲ್ಲಿ ಇವತ್ತಿಗೆ ಈ ಫಿಲ್ಮ್ ಈ ಚಲನಚಿತ್ರಗಳು ಎಲ್ಲೋ ಆ ಕಡೆ ಜನರನ್ನ ಬೆಸಿತಾವೆ. ಖಂಡಿತ ಆ ಕೆಲಸಗಳು ಆಗ್ಬೇಕು. ಆ ಕೆಲಸಗಳು ಖಂಡಿತ ಆಗಬೇಕು. ಜೊತೆಗೆ ಏನಿದೆ ಅಂದ್ರೆ ನಾವು ಕಾಂತಾರ ಚಿತ್ರಗಳನ್ನ ಎಲ್ಲೋ ಏನಂತಾರೆ ದೈವಾರಾಧನೆ ಅದ್ರ ಕುರಿತು ಹೇಳ್ತೋದಕ್ಕಿಂತ ಇದು ನೋಡಿ, ನೀವು ಅಲ್ಲಿ ನೋಡ್ತೀರಿ ಸಮಾಜದ ಜಾತಿ, ಕೆಟ್ಟ ಜಾತಿ ವ್ಯವಸ್ಥೆ, ಜೊತೆಗೆ ಧರ್ಮಗಳ ನಡುವಂತ ಅಲ್ಲಿ ಒಬ್ಬನು ಕೋವಿ ಹೊಡಿಲಿಕ್ಕೆ ಒಬ್ಬನು ಮುಸ್ಲಿಂನವ್ರು ಇದ್ದಾರೆ. ಅದೇ ರೀತಿ ದಣಿಗಳ ಮನೆಗೆ ಹೋಗ್ಲಿಕ್ಕೆ ಕೆಲವೊಂದು ಜಾತಿಗೆ ಅವಕಾಶ ಇರೋದಿಲ್ಲ ಅನ್ನೋದನ್ನ ತುಚ್ಛವಾಗಿ ಹೇಳಿದ್ದಾರೆ ಚಿತ್ರದಲ್ಲಿ. ಸರಿ, ಅದು ಸಮಾಜದಲ್ಲಿರುವಂತ ಇನ್ನೂ ಇರುವಂತ ಮೂಢನಂಬಿಕೆಗಳು, ಜಾತಿ ವ್ಯವಸ್ಥೆಯನ್ನ ಪ್ರತಿನಿಧಿಸ್ತಾ ಇದೆ. ಅದೇ ರೀತಿ ಇವತ್ತು ಈ ಕೋಮು ಸೌಹಾರ್ದ ಚಿತ್ರಗಳು ಬಹಳ ಅನಿವಾರ್ಯ ಇದಾವೆ ಇವತ್ತಿನ ಸಮಾಜಕ್ಕೆ. ಇವತ್ತು ಸರ್ಕಾರಗಳು ಧರ್ಮಗಳ ನಡುವಿನ ಸಂಘರ್ಷವನ್ನ ಪ್ರಾತಿನಿಧಿಸುವಂತ ಚಿತ್ರಗಳಿಗೆ ಸಪೋರ್ಟ್ ಮಾಡ್ತಾ ಇದ್ದಾವೆ. ಖಂಡಿತ. ನಾವು ಇವತ್ತಿನ ಸಮಾಜ ನೋಡಿದ್ರೆ ಗೊತ್ತಿದೆ ನಿಮ್ಗೆ, ತೆರಿಗೆ ವಿನಾಯಿತಿಯನ್ನು ನೀಡುವಂತದ್ದು. ಹೌದಾ? ಇಂಥ ಚಿತ್ರಗಳಿಗೆ ಪ್ರತಿ ಏನ್ ಮಾಡಬೇಕು, ಪ್ರೋತ್ಸಾಹವನ್ನು ಸರ್ಕಾರದವರು ಕೊಡಬೇಕು ಅನ್ನುವಂಥದ್ದು ನನ್ನ ಒಂದು ಅನಿಸಿಕೆ. ಒಂದು ಒಳ್ಳೆಯ ಮಾತಿತ್ತು, ರಾಜಕೀಯದಲ್ಲಿ ಧರ್ಮ ಇರಬೇಕು, ಧರ್ಮದಲ್ಲಿ ರಾಜಕೀಯ ಮಾಡಬಾರ್ದು ಇರಬಾರ್ದು ಅನ್ನುವಂಥದ್ದು. ಇವತ್ತು ಧರ್ಮದಲ್ಲಿ ರಾಜಕೀಯ ಬಂದುಬಿಟ್ಟಿದೆ. ಖಂಡಿತ, ಅದು ಎಲ್ಲ ಅವ್ಯವಸ್ಥೆಗಳಿಗೆ ಮೂಲ ಆಗಿದೆ, ಮೂಲ ಕಾರಣ ಆಗಿಬಿಟ್ಟಿದೆ. ಮತ್ತೇನಿದೆ ಅಂದ್ರೆ ಜನಸಾಮಾನ್ಯರಲ್ಲಿ ಧರ್ಮದ ಸಂಘರ್ಷಗಳ ಭಾವನೆ ಇಲ್ಲ. ಅದನ್ನ ಬೆಳೆಸ್ತಾ ಇರುವುದು ಅಂತ ಯಾರು ಅಂದ್ರೆ ರಾಜಕಾರಣಿಗಳು. ಅದೇ ಇದ್ರ ಬೇರ ಅನ್ನುವಂತ ಅದು ವ್ಯಾಪಾರ ಆಗಿದೆ ಈಗ. ಅದು ಏನಿದೆ ಅಂದ್ರೆ ಈಗ ನಾನು ಹೇಳಿದ್ನಲ್ಲ ಮೊದಲೇ, ಸಮಾಜವನ್ನು ಒಡೆಯುವಂತ ಚಿತ್ರಗಳಿಗೆ ಪ್ರೋತ್ಸಾಹ ಬಹಳ ಆಗ್ತಾ ಇದೆ ಇವತ್ತು. ಸರಿ ಸರ್, ಕರೆ ಮಾಡಿದಕ್ಕೆ ಧನ್ಯವಾದಗಳು. ಇದು ಪೂರ ನಮ್ಮ ಪಂಡ ಕುಡೊಂಜಿ ಪಾತ್ರದ ಬಗೆಟ್ ಬರ್ತದೆ ಎಂಬ ಒಂಜಿ ಎಲ್ಲಿಯ ಪಾತ್ರ ಏತು ಪರಿಣಾಮಕಾರಿ ಆದ ಮಲ್ಪೊಲ್ಲಕ್ಕೆ MK ಮಠ ಮಲ್ದಿನ ಚಿತ್ರಂಜಿ ಪಾತ್ರ ಆ ಸಿನಿಮಾಗೂ ಬಾರಿ ವಿಶೇಷವಾಯಿನೊಂದು ಕೊರ್ಪುಣ ಪಾತ್ರ ಜವಿಟ್ಲ ಬಾರಿ ತೂಕ ಬೊಕ ಆರು ಏರಿ ಆರು ಓಲು ಎಂಚಿನ ಆದಿತ್ತೇರಿ ಅಂಚಿನ ಜನ ದಾಯಿ ಇಂಚ ಅಂಡ್ರಿ ಆ ವೈರಾಗ್ಯ ಆರ್ನ ಒಂದು ಇರೆಗೆ ಆ ಪಾತ್ರ ಪ್ರತಿ ಒಂಜಿ ವಿಷಯ ಎಲ್ಲ ಅಲೆದು ತೂಗಿ ಪನ್ಪೆರತೀರಿ ಜೋಕ್ಲಿ ಕೊರ್ಪುನಾಗ ಬಾರಿ ಮಾನದ ಕೊರ್ಪ ಕಾರತ್ ನಗರ ಹನುಮಂತ್ ಕೊರ್ಪ ಬೆಚ್ಚಾನ ಅರಪದ ಕೊರ್ಪ ಅಂತ ಅಂಚೆಂಜಿ ಅರಪದ ಕೊಡ್ತೀರಿ ನಿರ್ದೇಶಕರಿ ಜನಕ್ಲಿ ದಾಯ ಅರಪದ ಕೊಡ್ತೀರಿ ಎನ್ನಾಗ ಐನ ಅರ್ಥ ನಮ್ಮ ಎಣ್ಣೊಡ್ಕೊಂಡ ಒಂಜಿ ನಿರ್ದೇಶಕನೋಲ ಇಲ್ಲ ಒಂಜಿ ಸಮಾಜಕ್ಕೂ ದಾದ ಮನ್ಪೊಲಿ ಇನಿ ದುಡ್ಡು ಪಾರ್ದಲ ಒಂಜಿ ಸಂದೇಶ ಕೊರ್ಪುನ ಅಂಚಿನ ರೀತಿ ಇನ್ನು ಯಾರಿಗೆ ಮನ್ಪೊಡಂದ ಬೇತ ಟೈಪ್ ಎತ್ತೋ ಮೂವಿಲ್ ಮಂತೋಲಿ ಪನ್ಪುನೆ ಮಂತೋಲಿ ದಯಪಂಡ ಐಕ್ ತಿಕ್ಕಿನ ನಿರ್ಮಾಪಕೆಲ್ಲ ಆತ ಪೊರ್ಲು ಆತ ಎಡ್ಡೆ ಜನ ಇರೆಗೆ ದಿವಾಕರ್ ದಾಸ್ ಸ್ವಾಮಿನ ನಿರ್ಮಾಪಕೆ ಬಾರಿ ಐಕ್ ಒಂಜಿ ಸಿನಿಮಾದ ಲಾಸ್ಟ್ ಮುಟ್ಟಲ್ಲ ನಿರ್ಮಾಪಕರ ಬಗ್ಗೆ ಬರ್ರೆತ್ತೆ ನಿಜ MK ಮಠ ಆ ಪಾತ್ರ ಆ ಪಾತ್ರನೇ ಒಂಜಿ ಬಾರಿ ಒಂಜಿ ವಿಶೇಷವಾದ ಪಾತ್ರ ಇನ್ನು ತೂನಾಗನೇ ಬೊಕೈಕ ಆರ ಆಯ್ಕೆ ಆತ ನಾವು ಆರ್ನ ಗಡ್ಡ ಆರ್ ಕರ್ನಾಟಕ ಐದು ದುಂಬುಡ್ಲ ಕೆಲವು ಸಿನಿಮಾ ನಡಾರು ಎಲ್ಲಿಯ ಪಾತ್ರ ಮಲ್ಪನು ಅದ್ಭುತವಾದ ಬರೀ ಗಂಭೀರವಾದ ಹೆಂಚಿನ ಪಾತ್ರ ಮಲ್ಪೇರು ಬಂಪಿನಾಗ ಐತೆ ಅವೇ ಬೇರೆದನ್ನೇ ಇದು ಐಟಾರು ಲಂಗೋಟಿ ಡಿಪ್ಪುನೆ ಬರೇ ಲಂಗೋಟಿ ಅಂತೆಲ್ಲ ತಯಾರಿ ದುಂಬು ಸಿನಿಮಾ ಇರೇಗೈನ ಕತೆ ಎಂದು ಗೊತ್ತುಂಡೆ ಒಂಜಿ ಶೂಟಾನಾಗ ಏತೆ ಸರ್ತಿ ಮನ್ಪೋಡ್ ಗೊತ್ತುಂಡತ್ತೆ ಒಂಜಿ ಟಿಪ್ಪರ್ದ ಅಡಿಟ್ ಒಂಜಿ ಕೆಸರಡು ಬೂರ್ದು ಈತ ಮುಟ್ಟ ಕೆಸರಾದು ಮಿತ್ತಿ ಪಿರಿವಿಲ್ ಬರ್ಸ ಬರೋನುಂಡು ಆರು ನಿಜವಾದ ಅತ್ತೆ ಆರ್ನೊಂಜಿ ಏಜ್ ಇಟ್ಟು 6 ಮಂತ್ ನಾವು ಜಾಯನ ರೆಡಿ ಖಂಡಿತ ಐತೆ ದೀಪಕ್ ಡಂಜಿಗೆ ಏನ್ರ ಪ್ರಶ್ನೆ ನಿನ್ನ ಬಹುಶಃ ರೆಸ್ಪಾಂಡ್ ನಾನು ಹಲೋ ಇತ್ತೆ ಈ ರೇಪಲ್ಲ ಹಾಸ್ಯ ಪಾತ್ರ ಕುಸಲ್ದ ಪಾತ್ರ ಮಾಡ್ಬೋದು ಅಂದ್ರೆ ಈ ಪಾತ್ರ ಹಾಸ್ಯ ಬುಡ್ದೊಂಜಿ ಬೇತೇನೆ ಮರ್ಗಿಲ್ನ ಕೊನಪುಂಡು ಅಂಚಾದ್ರೆ ಕೆಲವು ಸರಿ ಈ ಜನಕ್ಕೂ ನೀರಿನ ಅಭಿಮಾನಿಯಲ್ಲಿ ನೆರಲ್ಲ ಸಾಧ್ಯ ಉಂಡು ಒಂಜಿ ಸಿನಿಮಾ ರಮೇಶ್ ಬಂದಿತ್ತೆ ಆ ಪಾತ್ರ ಮಲ್ತಿನಕ್ಕೆ ಸುಮಾರು ಜನ ನೆಡ್ತೇರಿಗೆ ಅಂಚೆ ಇರೇದಲ್ಲ ಎಲ್ಲ ನೆಡ್ತಾರೆ ಈ ಚಿತ್ರದ್ದು ಇನ್ನಕ್ಲು ನೆಡ್ತಿದ್ದಾರೆ
ಫಸ್ಟ್ ಹಾಫ್ ದಾಲ ಇಜ್ಜೆ ಬಂದಿರ್ತಾರೆ ಅಣ್ಣ ಲಾಸ್ಟ್ಗೆ ಒಂಚೂರು ಎಡ್ಡೆ ತೋಜತೀರಿ ನೆಟ್ ಮತ್ತೆ ಪುಗರ್ನಾಕ್ಲೇವನಿ ಬೇರೆ ಚಿತ್ರ ತಿನ್ನೋದು ಪಕ್ಕ ಪುಗರ್ದ ಅದೇ ಬಣ್ಣ ಫಸ್ಟ್ ಆತ ಅವಳು ಗರುಡಗಮನವರು ಶುಭಮನೋಡ್ಲ ಪುರ ಇಂಚಿನ ಮಂದಿ ನಡೆದಾರ ಎರಡು ಪಕ್ಕ ಲುಂಗಿಡು ಒಂಜಿ ಹೀರೋನ ಪೊಪ್ಪನ ಗ್ಯಾರಕ್ ಮಲ್ದೆ ಅಪ್ಪು ಸೀರಿಯಸ್ ರೋಲ್ ಮಂದಿ ನಡೆದಾರ ಒಂದು ಹೊಸತ್ತು ಆತಜ್ಜಿ ಇತ್ತು ತುಯಿನಾಕ್ ಮಾತ್ರ ಮಸ್ತ್ ಪುಗಾರಿ ಹೋದಿಲ್ಲ. ಹಲೋ ನಮಸ್ಕಾರ. ನಮಸ್ಕಾರ ಪಲ್ಲಣ್ಣ. ನಮಸ್ಕಾರ ಪಲ್ಲೆ ಪಾತಿರ್ಲಣ್ಣ ಇರ ಟಿವಿದ ವಾಲ್ಯೂಮ್ ಒಂಚೂರು ಕಮ್ಮಿ ಅಲ್ಪೋಡು. ಒಂದು ಸೆಕೆಂಡ್ ಸರ್. ಬೇರೆ ಫಿಲ್ಮ್ ಭಾರಿ ಕೊರತದಲ್ಲಿ ಫಿಲ್ಮ್ ಬೆರುಣ್ ಬಲಂಜಿ ಸರ್ ನಂಗೆ ಡೈರೆಕ್ಷನ್ ಅದನ್ನ ಆಕ್ಚುಲಿ ಪ್ರೀತಿ ಇಲ್ಲದ ಮೇಲೆ ಸೀರಿಯಲ್ ತೊಗೊಂಡಾಗ ನಾವು ಉಲ್ಲ ಆತ ಭಾರಿ ಹೊರಗಡು ಬತ್ತಿತ್ತು ನವಾಗ ಆ ಟೈಮ್ ಈ ಬೇರೆ ಫಿಲ್ಮ್ ಅಲ್ಲಿ ಫಸ್ಟ್ ಟೈಮ್ ಆದ್ರೆ ಡೈರೆಕ್ಷನ್ ಅಂತಂದ್ರೆ ಕೋಮು ಸೌಹಾರ್ದ ಓಡ ಫಿಲ್ಮ್ ನಮಕ್ ಆಕ್ಚುಲಿ ನಮ್ಮ ಈ ದಕ್ಷಿಣ ಕನ್ನಡದಲ್ಲಿ ಇರ ಮಾತೆಲ್ಲ ಕೋಡ ನಂಜಿನ ಫಿಲ್ಮ್ ಖಂಡಿತ ಖಂಡಿತ ಒಂಜಿ ಬಾರಿ ಕೊರ್ಲುದ ಒಂಜಿ ಮೂಡು ಬರ್ತದಂడి ದೀಪಕಣ್ಣನ ಆಕ್ಟಿಂಗ್ ಆವಡು ತಮ್ಮನ ಸೆಟ್ರನ ಆಕ್ಟಿಂಗ್ ಆವಡು ಮಾತೆರ್ನ ಆರೆ ತರ ಪುದರ ಗೊತ್ತಿಜ್ಜಿ ಎಂಬೇರೆ ಸಬಿತಾ ಕಾಮತ್ ಏರೆ ಸಬಿತಾ ಕಾಮತ್ ಸಬಿತಾ ಕಾಮತ್ ಆರ್ನ ಒಂಜಿ ಆಕ್ಟಿಂಗ್ ಲ ಬಾರಿ ಕೊರ್ಲುಡು ಮೂಡು ಬರ್ತದ ಬಾರಿ ಕೊರ್ಲುದ ಮೂವಿ ಮಾತ್ರ ಬಾರಿ ಕೊರ್ಲುಡು ಖಂಡಿತ ಅಣ್ಣ ಖಂಡಿತ. ಸರಿ ಸೊಲ್ಮೇಲು ನಾನು ಎಕಡೆ ಬನ್ನಿ ಅಮೃತ ವರ್ಷಿನಿ ಸಿನಿಮಾಡ ರಮೇಶ್ ಅರವಿಂದ್ ಮಲ್ದಿನ ಚಿತ್ರನ ಪಾತ್ರ ಸುಮಾರು ಜನ ನೆರ್ತರಿಗೆ ಮಲ್ಪರೆ ಬಲ್ಲಿ ಒಂಜಿನ ಕಡೆ ಅವಲ್ಲ ಉಗಾರ್ತೇವೆ ದೇವಂಡ ಆತ ಮುಟ್ಟುದು ನೆರಿ ಕೂಡಲಿ ಕರೆಕ್ಟ್ ನಮ್ಮ ರೀಚ್ ಆತ ನೆರಡೆತ್ತಿ ನೋಡೈತೆ ವಿಲನ್ ಮಲ್ತಿ ಕೂಡಲಿ ನೆರಡೆತ್ತಿ ನೋಡು ಖಂಡಿತ. ಇತ್ತ ನಮ್ಮ ವಿಶೇಷವಾದ ಸಿನಿಮಾ ಎಡ್ಡೆಡ್ ಬರಡು ನನ್ನ ನಿರ್ದೇಶಕರನ್ನ ಅಭಿನಯಗಾರನ ಕಲಾವಿದರನ ಪಾತ್ರ ಎಂಚಂಡ ಬೋರ್ಡ್ ಲೆಕ್ಕ ಖರ್ಚು ಮಲ್ಪನ ನಿರ್ಮಾಪಕರನ ಪಾತ್ರ ಬಾರಿ ಮುಖ್ಯ ಆಗ್ಬೋದು ನೆತ್ತ ನಿರ್ಮಾಪಕರನ. ಈ ಸಿನಿಮಾಡು ಒಂದು ಕತೆ ಒಂದು ನಿರ್ದೇಶಕೇತು ಎಂಚ ಇತ್ತಾರ ಒಂದು ಎಡ್ಡೆ ಅಂತ ಭಾರಿ ಖುಷಿದಾದ ಬಂಡ ಒಂದು ಎಡ್ಡೆ ನಿರ್ಮಾಪಕ ತೆಗೆದು ಆ ನಿರ್ಮಾಪಕ ನಿಜವಾದ ಓಡಿಮುಟ್ಟದಾದ ಕೆಂಡ ಸೆಟ್ಟಿಗೆ ಬರ್ತದೆ ಅರ್ಧ ಅರ್ನತಿಗೆ ಕುಡೈರೆಗೆ ದಾದಾನಲ್ಲಿ ಒಂತೆ ಲೇಟ್ ಇತ್ತನ ಅದಲ್ಲ ಇತ್ತನ ಅದಲ್ಲ ಒಂದು ಸ್ಪೆಷಲ್ ಮಿನಿ ಬೋರ್ಡ್ ಒಂದು ಬರ್ತದೆ ಅಂಚಿನ ಇರೆಗೆ ದಾಲ ಎನ್ನ ಅರ್ಥೋಡ್ ದಾದ ಅನ್ಕೊಂಡು ಒಂಜಿ ದಾಲ ಒಂಜಿ ಕೊರತೆ ಕೊರಂದನಂಚಿನ ಒಂಜಿ ಸಿನಿಮಾಗೊಂಜಿ ಎಂಚ ಆವಡು ನಿರ್ದೇಶಕನ ಕಲ್ಪನೆ ನಾಯ್ಕ ಪೂರ್ಣ ಮಕ್ಳು ಬಾಲ್ಯದ ಸ್ನೇಹಿತರನಕ್ಕಲ್ಲ ಅಕ್ಳು ಬಾಲ್ಯದ ಸ್ನೇಹಿತರನಕ್ಕಲ್ಲ ಅಕ್ಳು ಒರೆಯಕೋರಿ ಒಂಚೂರು ಎಲ್ಲೆಲ್ಲಿ ಕಷ್ಟದ ಸುಖದ ಏರುಪೇರುಡು ಒರೆಯಕೋರಿ ಪುಗಾರ್ದು ಒರೆಯಕೋರಿ ಕೈಪತ್ತೊಂದು ಬತ್ತನಾಗ್ಲಿ ಅವ್ರ ಆರಂಬೇರಿಗೆ ಬೊಕ್ಕ ಇನಿ ದೇವರದ ಇಟ್ಟು ದಾದ ಅಪ್ಪನಿಗಿಟ್ಟ ಒಂಜಿ 150 ಜನ ಸ್ಟಾಫ್ ಒಂಜಿ ಬಾರಿ ಮಲ್ಲ ಉದ್ಯಮಿ ಆದಲ್ಲ ఒక ಖಾಲಿ ಇರೆಗಿ ನೀ ಸಿನಿಮಾ ರಂಗತ್ ಅನೇಕ ಜೋಕ್ಲಿಗೆ ಇನಿ ವಿದ್ಯಾಭ್ಯಾಸ ದೃಷ್ಟಿ ಉಪ್ಪು ಆಯ್ತನ ಇರಿ ಧಾರ್ಮಿಕ ಕ್ಷೇತ್ರ ಕಾಡು ಆತನ ಇರಿಗೆ ಏರೆಗಳ ಮದ್ಮೆ ಇಂಚಿನ ಮತ್ತ ಒಂಜಿ ದಾನದ ರೂಪಡುತ್ತುಂಡಲ್ಲ ಇನ್ನು ಯಾರು ಎಡ್ಡ ಒಂಜಿ ಕೊಡುಗೈ ದಾನಿ ಇಂದು ಪನೊಲಿರಿಗೆ ಸಿನಿಮಾದಂತೂ ಒಂಜಿ ಭಾರಿ ಶೋಕದ ಒಂಜಿ ಎಡ್ಡೆ ನಿರ್ಮಾಪಕೆ ಖಂಡಿತವಾದ ದಿವಾಕರ್ ದಾಸ್ಗೆ ಈ ವಿಷಯ ನಮ್ಮ ಭಾರಿ ಒಂಜಿ ಎಲ್ಲಿ ದೃಶ್ಯ ನಟೆಯಾದ ನಮ್ಮ ಬತ್ತನಲ್ಲ ನಮ್ಮ ಮಾತ ತಂಡದ ಬದಲ್ಲ ಮಾಧ್ಯಮದಲ್ಲ ಈ ಮಾತ ನೆತ್ತ ವಿಷಯಗಳರಿಗೊಂಜಿ ಪನೋಡಿ ದಯಬಂಡ ಇಂಚಿನ ನಿರ್ಮಾಪಕರಿ ಗೆಲ್ಪೋಡು ಒಂಜಾತ್ ಇಂಚಿನ ನಿರ್ಮಾಪಕರಿ ಗೆಲ್ತಿ ಬೆಟ್ಟಿಗೆ ಮಾತ್ರ ಒಂಜಾತ ಜನಕ್ಕೂ ನುಪ್ಪದ ಬಟ್ಟಲ್ ತಿಕ್ಕೊಂಡು ಎಡ್ಡೆ ಮನಸ್ಸುದಾರೆ ಗೆಲ್ದಿರ ಖಂಡಿತವಾದಲ್ಲ ಇನಿ ಒಂಜಿ ವೇಳೆ ಈ ಚಿತ್ರದ ಗೆಲ್ತದಾದ ತಿಕ್ಕೊಂಡು ಅವೇನು ಕೂಡ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿದ್ದಾರೆ ಇಲ್ಲಡೆ ಕೊನವಾಯ್ರೆ ಆನಿ ಎನ್ನಿ ಈತೆ ದಿನೊಟ್ಟು ಕೊಡೊಂಜಿ ಮೂರ್ತತಿ ಇಲ್ಲಿ ಅನ್ಕೊಂಡ್ರೆ ಖಂಡಿತವಾದ್ಲು ಈತೆ ಪನೊಲಿ ಎಡ್ಡೆ ಒಂಜಿ ನಿರ್ಮಾಪಕ ಸಿನಿಮಾಗೆ ಎಂದೊಡಂದ ಒಂದೆತ್ತ ಒಟ್ಟು ಒಂಜಿ ಎಡ್ಡೆ ಛಾಯಾಗ್ರಹಣ ಕ್ಯಾಮರಾ ಕೆಲಸ ಮಲ್ತನ್ನ ಮಾತ್ರ ನಿಜವಾದ ರಾಜಶೇಖರ್ ರಮಂತಲಾಲ್ ಅಂದು ಒಂಜಿ ಸುಮಾರು ನೆಟ್ಟು ಮಾತ ಬೇಲೆ ಮಂತ್ರನಾರ್ಲ ಅನ್ನ ಒಂದೆಟ್ಟು ಅದ್ಭುತ ಅವು ಐರ್ದಿಲ್ಲ ಕೊಡೊಂದಾದ ಹುಡುಗನ ಒಂಜಿ ವಿಶೇಷತನ ರಾಜಶೇಖರ್ ಕೆಮರಾಮ್ಯಾನ್ ಉಂಡ ಓಲ್ಲೊಂಜಿ ಕೋಪ ಬರಂದ ಕೋಪನೇ ಬರಂದ ಇರೆಗೆ ಏಪತ್ತುನಲ್ಲ ಇರೆ తెలుతోంది ಎಪ್ಪು ನಂಚಿನ ಜನ తెలుపున ಕೋಪನೇ ಬರಂದ ಆ ವಿಷಯ ನಿಜ ಯಾನಿಗಿನ್ನ ಬುಕ್ಕೊಂದು ಅದಕ್ಕಿಂತ ಇಂಚಿನ ಮಾತ ಈ ತಾಂತ್ರಿಕತೆ ಈ ಇಂಚಿನ ಒಂಜಿ ಕಲೆಗಾರರು ಪೋರ ಒಂದು ಪನ್ಪೆರತ್ತೆ ಇರೆಗೆ ಈರೊಂಜಿ ಈ ಪಾತೆರ್ನಾಗ ಕೆಲವು ಜಾಗೆಲಿ ಎಂಕುಲ ಇರ್ನ ಅಭಿಮಾನಿಂದ ಯಾನ್ ಸುಮಾರು ದಿಗಡ್ ಪತ್ತೆ ಅವು ನಾನ್ ಸ್ಟಾಪ್ ಅದು ಈ ಕಲೆ ಪನ್ಪು ನಾವು ಪೂರ್ವಜನ್ಮ ಸರಿ ಇತ್ತನ್ನ ಅಂದ ಅವು ಅಪ್ಪೆನ ಗರ್ಭೋಡೆ ದೇವಿರ್ದೀದು ಬಾಲೆಗೆ ದೀದು ಆ ಬಾಲೆ ಜನ್ಮದೆತ್ತು ಬರ್ತದೆ ಕಲಾವಿದೆ ಅಪ್ಪನಿಗೆ ಖಂಡಿತ ಆಗ ಕಲಾವಿದೆ ಆದ ಆಗ ನುಪ್ಪದ ಬಾಯಿ ಆಯ್ ಮುಟ್ಟುನ ಮಾತಾ ಒಂದು ನಂಜಿ ಗುರುವೇ ಇಜ್ಜಂದನ ಐತೆ ಇಜ್ಜಂದನೆ ಒಂಜಿ ಕಲಾವಿದೆ ಅಪ್ಪನ ಹತ್ರ ಈರೊಂಜಿ ಅಂಚಿನ ಪಾತಿರ್ನು ಇದು ಸುಮಾರು ವರ್ಷದ ಬುಕ್ಕ ಎಂಕಲ್ನ
ಅಜ್ಜಿ ಒಂಜಿ ಕೋವಿ ಬತ್ತೊಂದು ಬಿಡಿಯೋ ಬರ್ಪುನು ಮಾತ ಇರೆಗೆ ದಾದ ಅದ್ರ ಮನ್ನಾಗ ನೆನಪಿರೋಡ ಪೂರ್ವ ಜನ್ಮದ ಅಂಚ ಇರೆಗೆ ಆ ತಾಳ್ಮೆ ಬೊಕ್ಕ ಇರೆಗೆ ಕೇರ್ ನಾವು ಐನ್ ಮಾತ ಇತ್ತನ ಮಾತ್ರ ಇರೆಗೆ ನೆನಪಿನ ಶಕ್ತಿ ಇನ್ನು ಮೂಜಿ ಬಾರಿ ಅಗತ್ಯ ಅಂತೀರಿ ಐನ ನಿಜವಾದ ಆ ಕೆಮರಾಮ್ಯಾನ್ ರಾಜಶೇಖರ್ ರಮಂತ್ಲಾಲ್ ಖಂಡಿತ ಒಟ್ಟಿಗೂ ಸಂಗೀತ ಮಣಿಕಾಂತ್ ನಂಗೆ ಗೊತ್ತು ನೀರಿಗೆ ಸಂಗೀತ ಆರ್ನ ಪಪ್ಪೆಂಚ್ ಜೊತೆರಿ ಆರ್ನ ಹಿನ್ನೆಲೆ ಎಂಚೊಂಡು ಸಂಗೀತದ ಲೋಕಡ್ ಎಂಚೋರ್ಲೇರಿ ಬಾರಿ ಶೋಕ್ ಮಂತೇರಿ ಬಾರಿ ಶೋಕ್ ಮಂತೇರಿ ಇಂಚಾರ್ನ ಕದ್ರಿ ಹೆಂಗ್ ಪಾತಿರ್ದು ಕಾರಣ ವೈಯಕ್ತಿಕವಾದ ನಂಗದಲ್ಲ ಹೆಂಗ್ ಗೊತ್ತುಜ್ಜಿ ಅಂಡ ರಾಜಶೇಖರ್ ರಮಂತ್ಲಾಲ್ ಛಾಯಾಗ್ರಹಣ ಖಂಡಿತ ಅರ್ಧಕ್ಕರ್ಧ ಮ್ಯೂಸಿಕ್ ಖಂಡಿತ ಒಂದು ಸಂಗೀತ ಇಜ್ಜಿಂದ ಸಾಧ್ಯನೇ ಒಂದು ಮುಟ್ರೆ ಜನಕ್ಕೆ ಸಾಧ್ಯನೇ ನಿರ್ಬಲ್ಲೆಕಲ್ಲ ರಮ್ಮೆರೇ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಕಲಾವಿದರು ಮಣಿಕಾಂತ್ ಕದ್ರಿಲ್ಲ ಐತೆ ನಮ್ಮ ತುಳುನಾಡ್ದಂಜಿ ಪೆರ್ಮೆದ ಸಂಗೀತ ಅಮ್ಮ ಈ ಪಾತ್ರ ಮಲ್ತಿರಿ ಹಿಡ್ಬೇಕು ನನ್ನಲಾತು ಸಿನಿಮಾಡು ಮಲ್ಪೋಡು ಅದರ ವಾ ರೀತಿದ ಮಲ್ಪೋಡು ಪಾತ್ರ ಚಿತ್ರ ಆಸದಲ್ಲ ನನಗೆ ಯಾವ ಪಾರ್ಟ್ ಕೊಟ್ಟರು ನಾನು ಮಾಡ್ಲಿಕ್ಕೆ ಯಾವುದಾದ್ರೂ ಸರಿ ಯಾಕೆ ಗೊತ್ತಿಲ್ಲ ನಮ್ಗೆ ಡೈರೆಕ್ಷನ್ ಹೇಳ್ತಾರಲ್ಲ ಡೈರೆಕ್ಟರ್ ಹೇಳ್ತಾರಲ್ವಾ ನನಗೆ ಅದು ಖುಷಿ ನಮ್ಗೆ ಅವರು ಡೈರೆಕ್ಟರ್ ಮಾಡಿದಾಗ ನಮ್ಗೆ ಮಾಡ್ಲಿಕ್ಕೆ ನನಗೆ ತುಂಬಾ ಖುಷಿ ಯಾವ್ದು ಆದ್ರೆ ನನಗೆ ಇನ್ನು ಏಜ್ನಲ್ಲಿ ಸಿಕ್ಕುದು ಯಾವುದಂತ ನನಗೆ ಈಗ ಹೆಚ್ಚಾಗ್ಲಿಲ್ಲ. ಯಾಕೆ ಹೇಳಿದಂದ್ರೆ ಏಜ್ ಹೇಳ್ಬೇಡಿ, ಯಾಕೆ ಹೇಳಿದಂದ್ರೆ 63 ವರ್ಷಗಳ ನಂತರ ನರೇಂದ್ರ ಮೋದಿ ಅವರು ಪ್ರಧಾನಿಯಾಗಿ ಜಗತ್ತನ್ನು ಸುತ್ತಿದ್ರು, ಇವತ್ತಿಗೂ ಇದ್ದಾರೆ. ಅದಕ್ಕೆ ಯಾವತ್ತು ಏಜ್ ಎಂಬುದು ನಮ್ಗೆ ಅದು ದೇಹಕ್ಕೆ ಆಗುದು, ಅದು ದೇಹಕ್ಕೆ ಸರ್. ನಂದು ಸಹ ನನ್ಗೆ ಸಹ ಸುರಾದದ್ದು ಇದು ಹುಚ್ಚು 63ರ ನಂತರವೇ. ಈಗ ನನ್ಗೆ 72 ವರ್ಷ, ಹೆಚ್ಚಾಗ್ಲಿಲ್ಲ. ಇನ್ಸ ಎಷ್ಟೋ ವರ್ಷ. ಅದಕ್ಕೆ ನೀವು ಯಾವತ್ತು ಅದನ್ನು ತಗೊಳ್ಳೇಬಾರ್ದು, ಅದನ್ನು ತಿರುಗಿಸಿ 27 ಅವಕಾಶ ಎಲ್ಲಿಯವರೆಗೆ ಬರ್ತದೆ ಅಲ್ಲ ಅವಕಾಶ ಎಲ್ಲಿಯವರೆಗೆ ಬರ್ತದೆ ಅಲ್ಲಿಯವರೆಗೆ ಖಂಡಿತ ಅವಕಾಶ ನನ್ಗೆ ಈಗ ಸಿಕ್ಕಿದೆ ಅಂದ್ರೆ ನಾನು ಅದೇ ಹೇಳ್ದೆ, ಆಫ್ಟರ್ ರಿಟೈರ್ಮೆಂಟ್ ನಾನು ಈಗ ಟೈರ್ಡ್ ಇಲ್ಲದೆ ಕೆಲಸ ಮಾಡ್ತೇನೆ. 60ರ ನಂತರ ನಮ್ಮ ಭಾಷೆಯಲ್ಲಿ 60ರ ನಂತರ ಮಾತು ಹೇಳ್ತಾರೆ ಅರಳು ಮರಳು ಅಂತ. ಅರಳು ಮರಳು ಅಲ್ಲ, ಅರಳು ಸಮಾಜ ಸೇವೆಗೆ ಮರಳು. ಅರಳು ಮರಳು ಅಂತ ನಾವು ಹೇಳುವಂಥದ್ದು, ಆದ್ರೆ ಅದಲ್ಲ. ಕನ್ನಡದ 60 ಇಂಗ್ಲಿಷಿನ 60 ಅನ್ನೋ ಅರ್ಥ. ಅಲ್ಲಿ ವಾಕ್ಯಕ್ಕೂ ಒಂದು ಚಿಕ್ಕ ಇದೆ. ಮತ್ತೆ ಅರಳು ಮರಳಲ್ಲ, ಅರಳು ಮತ್ತೆ ನೀನು ಕಾಯಕಕ್ಕೆ ಮರಳು ಅಂತ. ಸರಿ, ಹಾಗೆ ಆಗ್ಲಿ ಅಂತ ಯಾವುದು ನನಗೆ ಪಾರ್ಟ್ ಸಿಕ್ಕಿದ್ರು ನಾನು ಮಾಡ್ತೇನೆ ಅಂತ ಮೊನ್ನೆ ನಾನು ಹೇಳಿದ್ದೇನಲ್ಲ, ಅದೇ ಅಂದ್ರೆ ನನ್ನ ತಕ್ಕ ನೋಡಿ. ವಿನೋ ಬಳಂಜ ನನಗೆ ಹೇಗೆ ಕೊಟ್ಟರು, ನನಗೆ ಅದು ಕೋವಿ ಹಿಡಿಲಿಕ್ಕೆ ಆಗ್ತದ, ನನಗೆ ಎಂಥದ್ದು ಆಗ್ತದ, ನಡಿಲಿಕ್ಕೆ ಅವ್ರದಲ್ಲಿ ಆ ಜಾಗಲಿ ನಡಿಲಿಕ್ಕೆ ಸಹ ಕಷ್ಟ. ಆದ್ರೆ ಪಾಪ ಎಷ್ಟು ಚಂದ ಮಾಡಿ ನೀವು ಹೇಳಿದಾಗೆ ಕ್ಯಾಮರಾಮನ್ ಆಗಲಿ ಇವರಾಗಲಿ ರಾತ್ರಿಯ ದೃಶ್ಯಗಳಲ್ಲೂ ರಾತ್ರಿ ದೃಶ್ಯ ನಂಗೆ ರಾತ್ರಿ 11:30 ತನಕ ಆಗಿ ಮನೆ ತನಕ ಬಿಟ್ಟಿದ್ದಾರೆ. ನನಗೆ ಮೊದಲು ನನಗೆ ಹೆದರಿಕೆ ಆಯ್ತು, ಅಂದ್ರೆ ಫಸ್ಟ್ ಟೈಮ್ ಅಲ್ಲ ಇದು. ನಮ್ಮ ಯಜಮಾನ್ರಿಗೂ ಸ್ವಲ್ಪ ಹೆದರಿಕೆ ಆಯ್ತು. ನಾನೇನು ಏನ್ ಹೆದರ್ಬೇಡಿ, ನನ್ನ ಈ ಪ್ರಾಯದಲ್ಲಿ ನನ್ಗೆ ಏನ್ ಮಾಡ್ಲಿಕ್ಕಿಲ್ಲ, ಚಂದ ಮಾಡಿ ಮನೆಗೆ ಬಂದು ಅವ್ರು ಬಿಡ್ತಾರೆ. ಮಗನ್ ಸಹ ಒಳ್ಳೇದ್ ಮಾಡಿದಾನೆ ಅಲ್ಲ ಪಾಪ. ರಾಮಣ ಅದೆಲ್ಲ ನೋಡಿ ರಾಮಣ್ಣ ಶಿಫ್ಟ್ ಆದಿನ ಗೊತ್ತಾಗ್ತದೆ. ಸರಿ, ಈ ಸಿನಿಮಾ ಕನ್ನಡೋಡು ಮಲ್ದಿರಂದನಲ್ಲ ನಮ್ಮ ತುಳುತ ಇಡೀ ಜಾಗದಲ್ಲಿ ಚಿತ್ರೀಕರಣ ಆಗ್ತಾನೆ. ವಿಶೇಷವಾದ ಕಲ್ಲಡಕದ ಪರಿಸರಡು ಮುಸ್ಲಿಂ ಇಲ್ಲಡ ಒಂದು ವಿಶೇಷ. ಬೊಕ್ಕ ಕಂಬೋಲ್ಪುರ ನಿಜವಾದ ಇತ್ತಿನ ಕಂಬೋಲೇನೆ ಸ್ವಲ್ಪ ಇರೆಗ ಅಲ್ಪ ಇರೆಗ ಭಾವನೆಲು ಬುಕ್ ಅಲ್ಪ ರಡ್ಡು ನಮ್ಮನೆದ ಭಾವನೆಲ್ಲ ಮಾರ್ತಾ ಬಿಡೋದು. ಆದ ಕಾಕತಾಲಿ ಆತನ ಗೊತ್ತು ಒಂಜಿ ಮೇಟಿ ಕಂಬಲ ಅಲ್ಪ ಇತ್ತನೇ ಕಂಬ ಇರೆ ಎಂಚಿನ ಇರೆಗೆ ಆ ಮ್ಯೂಸಿಯಂದೊಳಗೆ ತೋಜದನ ಮಾತ ಇರೆಗ ಆ ಯಾಸಿರ್ನ ಕಲ್ಲಡ್ಕ ಮ್ಯೂಸಿಯಂದನ ಸಂಗ್ರಹ ಅವು ಮಾತ್ರ ಐನ್ ಇರೆಗೆ ದಿನೋಲ ಓಣಿಮಟ ಪ್ರೀತಿ ಬಂದ ಇಂಚ ಕುಂಟು ನಿಂಚ ಆ ಜೋಕ್ಲೆ ಸಮೇತ ಆತ ಒಂಜಿ ಧೂಲು ಉಪ್ಪಂದ ಇರೆಗೆ ಆ ಜೋಕ್ಲೆ ಸಮೇತ ಇರೆಗ ಆತೊಂದು ಕೊಡೊಂಜಿ ವಿಷಯದ ಆದ ಓಣಿಮಟ ಸನ್ನಿವೇಶ ಪಂಡ ಇರೆಗೆ ರಡ್ಡು ನಮ್ಮನೆ ಅಂಡಲ್ಪ ಒಂಜಿ ಭಾವನಿನ ಪನೀರ ಬಿದರ್ ನಂಚಿನ ಒಂಜಿ ಬೇರೆ ಚಿತ್ರ. ಲಾಸ್ಟ್ಗೆ ಆ ಫ್ಯಾಮಿಲಿ ಅವು ಇರೆಗೆ ವಾರದ ಬಿರಿಯಾನಿ ಇಪ್ಪು ಇರೆಗೆ ಪಂಡ ಹೋಳಿಗೆ ಖರ್ಚಿ ಮಾತ ಅವು ಮಾತ್ರ ಇರೆಗೆ ಲಾಸ್ಟ್ಗೆ ತುಲಿ ಅಲ್ಪ ಒಂಜಿ ಸನ್ನಿವೇಶ ಉಂಡ ಶೂಟಿಂಗ್ ಮತ್ತೆ ಲಾಸ್ಟ್ ಆಯ್ನ ದಿನ ತಾನಿ ಓತೆಲ್ಲ ಫೋಟೋ ತಿತ್ತೊಂದು ತಿಪ್ಕೊಂಡು ಬಂದು ಅಕ್ಲೇನು ಇಲ್ಲದ ಅಕ್ಲೇನ ಬರ್ರೆ 2-3 ಜನ ಅದೊಂದು ಸನ್ನಿವೇಶ ಆಗ್ಲಿ ಇಜ್ಜೆ ಇಜ್ಜಿರಲ್ಪ
ಓರಿ మీరు యాసిర్ల బుక్కరు యాంతునాగ యాసిర్ ఉడుకునాగ యాసిర్ బుల్తోందుల్లి ఎల్లెర్దొక ఇజ్జత షూటింగ్ ఇంక ಬೇಜಾರಾವೊಂದುಂಡು ಇಂಕ ಕುಲ್ಲೆರ ಪುಜಾನ ಎಂಚ ಕುಲ್ಲುನಿ ಎಲ್ಲ ಚಿ ಇಂಕ ಪಗ ಯಾನ್ಲ ಇಂಕ್ಲೇಲ ಅಂತರ ಒಂಜ ಅವ್ವಾಂಡು ಕುಡುಂದಾದ ನೊಂಡ ಇರೆಗ ಅಲ್ಪ ಈ ಇನ್ನು ಇದು ಎಂಚಿನ ಫಿಲ್ಮು ಇರೆಗ ಅಥವಾ ಶೂಟಿಂಗ್ ಅವನುಂಡ ಕೆಲವೇ ದಿನೊಟ್ಟು ಅನ್ಎಕ್ಸ್ಪೆಕ್ಟೆಡ್ ನಮ್ಮ ನೆನೆತ ನಿಜ ಪ್ರವೀಣ್ ನೆಟ್ಟಾರ್ ಮಾಡ್ಕೊಳ್ಳಿ ಇರೆಗೂ ಉಲೈ ಅಂಚುನನೆ ಸನ್ನಿವೇಶ ಕೈಟ್ ಮಾತ ಆಯ್ದುಲ್ ಮಾತ ಕೀದ್ ಮಾತ ಉಂಡು ವಿಷಯ ಉಂಡು ಒಂದೇ ಬರ್ತಾನ ಬಾರಿ ಯಾಸೀರ್ನ ಇಲ್ಲಿ ಬಾರಿ ಮರ್ಯಾದಸ್ತ ಇಲ್ಲ ಮೂಜಿ 4 ದಿನೊಟ್ಟು ಕೂಡ ಇರೆಗ ಅಲ್ಪ ಪೊಲೀಸ್ ಜೀಪು NI ಎಂದು ನಮ್ಮ ಆಂಟಿ ಸ್ಕ್ವಾಡ್ ಮಾತ ಉಂಡತೆ ಪನ್ನಾಗ ಇರೆಗ ಮಾತ ಓಲೋಲ್ ಮಾತ ಸುದ್ದಿ ಯಾಸೀರ್ನಕ್ಲ ಮರ್ಡರ್ ಇರಿಗೆ ಪೊಲೀಸ್ ಅವಳು ಎಂಜಿನ ಒಂದು ಶೂಟಿಂಗ್ ದ ಗಾಡಿ ಶೂಟಿಂಗ್ ದ ಗಾಡಿ ಹೋಟೆಲ್ ದಾರೆಲ್ಲ ಒಂದು ಸರ್ಪಂಚ್ ಅಂತ ಅವಳು ಪೂರ ಇಂಚ ಮುಸ್ಲಿಂ ಮೇರ್ ಬರ ಟೋಪಿ ದಿದ್ದು ಬೇರಜ್ಜಿ ಅರೆಗೆ ಯಾವುದು ಓಡಂ ಟಮಂಡ ಇರೆಗೆ ಒಳ್ಳೆರೆಗೆ ನಮ್ಮ KT ಹೋಟೆಲ್ ದ ಒಳ್ಳೆರೆಗೆ ಸಾಧಾರಣ ಏತೋ ಬೇರಜ್ಜಿ ದಾಯುತ್ತುಂಡಿ ಅವಳು ಓಲ ಇತ ಮೂಲತ್ತು ಸುಳ್ಯ ಬೆಲ್ಲರೆ ಗಿಲ್ಲರೆ ಬಸಡಿ ಪೋಪುನಾಗ್ಲೆ ಒಳ್ಳೆ ಹೋಟೆಲ್ ದ ಎದುರು KT ಹೋಟೆಲ್ ದ ಎದುರು ಮರ್ಡರ್ ಅವನು ಹಿಂದೂ ಮುಸ್ಲಿಂ ಅವನುಂಡು ಆ ಜನ ಐಕ್ಯ ಸಪೋರ್ಟ್ ನೆಕ್ ಸಪೋರ್ಟ್ ಮಾಡೋದು ಬೇರಜ್ಜಿ ಐಕಿ ಅವರ ಮತ್ತೆ ಪುನಃ ಕ್ಯಾಮರಾ ಹೋಲ್ದಿದ್ದು ಪರಂದು ಅಂಚೆ ಇರೆಗ ಐನ ಉಲಾಯಿ ಉಂಡತಿ ಆ ಒಂಜಿ ಇರೆಗ ಆ ಪೊಲೀಸ್ ಬತ್ತ ಉಂತುನಲ್ಲ ಅಲ್ತ ಒಂಜಿ ಮರ್ಡರ್ ಆಪುನಲ್ಲ ಆ ಮರ್ಡರ್ ಅಂತ ಇಟ್ಟರೆ ಇರೆಗ ನಾಡೊಂದು ಉಪ್ಪುನಲ್ಲ ಪೊಲೀಸ್ ದಾಖಲು ಬತ್ತದು KSRನ ಇಲ್ಲಲ್ಲ ಉಳ್ಳೇರಿಗೆ ಅಕ್ಕ ಅವು ಇನ್ವಾಲ್ವ್ಮೆಂಟ್ ಅಂಚೆ ಇರೆಗ ಇಂದು ಬಾರಿ ಮದ ಒಂಜಿ ಸತ್ಯಾಂಶ ಇಟ್ಟಿತ್ತಂದ ದಾಲ್ ತೊಂದರಜ್ಜಿ ಅಣ್ಣ ಅಂಚ ಮಾತ ಇರೆಗ್ ಉಂದುಲ ಆತಂದ್ರೆ ಪಗ ಅಪಗನೆ ಅವು ನಿಜವಾದಲ್ಲ ಇರೆಗ್ ಆ ಪುರ್ತುಡು ದಾಯಗಂಚ ಅಂಡ್ ಶೂಟಿಂಗ್ ದ ಪುರ್ತುಡು ಇಂಚ ಮಾತ ಆಯ್ನ ಕೆಲವೊಂದು ಸನ್ನಿವೇಶಗಳು ಅನುಭವಲು ಒಂಜಿ ಮಲ್ಲ ಕಥೆನೆ ಅವು ಅದು ಬೇತೆ ರೀತಿ ಆ ಮ್ಯೂಸಿಯಂ ಪೋಣುಂದಾಣ ನನ್ನ ಹತ್ತು ಕಥೆಗಳು ಬಿಟ್ಟು ಮಾತ್ರ ಬೇರೆ ಬಂಪಿನ ಮಾತ್ರ ಇವರ ಒಂಜಿ ದಿನ ಇರ್ ಬರ್ತಾರನೆ ನಮ್ಮ ಒಟ್ಟಿಗೆ ಪೋಯಿ ಖಂಡಿತ ಇತ್ತೆ ಮುಗಿಬಿನ ಚಿತ್ರನ ಕೊಡ್ತದೆ ಇದನ್ನು ಒಂಜಿ ಪ್ರಶ್ನೆ ಆ ಸಿನಿಮಾ ಅಡಿಗೆ ಮುಗಿಯುಂಡ ದುಂಬುದಾಲ ಕೊನಪಿನ ಅಂದಾಜು ಅವು ಖಂಡಿತವಾದಲ್ಲ ಆರ್ನ ಕಲ್ಪನೆ ನನಲ ಇರೆಗೆ ಈತ ಎಂಜಿನ ಪಂಡ ಇರೆಗೆ ಆರ್ ಮಾತ ಇಂಚ ತೋಂದು ಬಂದಾಗ ಒಂಜಿ ರೀತಿ ಆರ್ನನೆ ಒಂಜಿ ಸಿನಿಮಾದ ಒಂಜಿ ಆ ಕ್ರಿಯೇಟಿವ್ ಎಂಚೋಡ್ ನಂಚ ಪೋತು ನಾವು ಬಹುಶಃ ಆರ್ ನನಲ ಇನ್ನು ಮುಂದುವರಿಪನಂಚಿನ ಪ್ರಯತ್ನ ಉಂಡವು ಬಾರಿ ಅದ್ಭುತ ನನದ ಬರ್ಪುಣ ನಿರ್ದು ಭಯಂಕರ ಅದ್ಭುತ ಉಂಡು ದಾಯ ಗೊತ್ತು ಇರೆಗೆ ದಾಯಗ ಬೋಡದ ಆ ಇಲ್ಲದ ಇರೆಗೆ ಆ ರೀತಿ ಆಗ್ಲಿನ ಮನಸ್ಸು ಪುಡಾಂಡ್ರಿ ಒಂಜಿ ಎಡ್ಡೆ ಇತ್ತನಂಚಿನೊಂಜಿ ವಾತಾವರಣ ಇತ್ತನಂಚಿನೊಂಜಿ ಬಾಂಧವ್ಯ ದಾಯಕ ಪುಡಾಂಡ್ರಿ ಆ ಪುಡೆಪ್ಪುನಂಚಿನ ಒಂಜಿ ಕ್ರೌರ್ಯ ದಾದ ಅಂಡ್ ಅಂಚಿನಂಜಿ ಅವು ಮಾತ ಇರೆಗೆ ಅಂಚಿನ ಕೊಡಂಜಿ ಪಾತ್ರ ಇನ್ನು ಯಾರು ಬರೋಡಿತ್ತೇನೆ ಸ್ವರಾಜ್ ಶೆಟ್ಟಿ ಇನ್ನು ಶಿವದೂತಗಳಿಗೆ ಪರ್ಯಾವ ಕಾಂತಾರ ಸಿನಿಮಾಡು ಮಾತಿರಲ್ಲ ಮನಸ್ಸು ಗಂದಿದ್ದೇನೆ ಅದ್ಭುತ ಅವ್ರಿಗೆ ಕಲಾವಿದೆ ಕಾರಣಾಂತರಡು ಅರೆ ಬರ್ರಾಜಿ ಬೆಂಗಳೂರ್ದು ಬರೋಂತೀರಿ ಇಡಿಗ ಹತ್ರ ಅಂಡ್ ಆರ್ನ ಪಾತ್ರ ಅಲ್ಲ ಒಂಜಿ ವಿಶೇಷವಾದ ಪಾತ್ರ ತೂನಗ ಸುರುಟು ಯೂಟ್ಯೂಬರ್ ಲೆಕ್ಕ ತೋಜಿರಡ ಕೆಲವು ಅರ್ನಪುರ ಅರ್ನಾಸ್ಮನ್ ಸರ್ನ ಮತ ಕಾಂತಾರ ರಿಲೀಸ್ ಬೊಕ್ಕ ಕ್ರಿಯೇಟ್ ಆತಿ ನಾವು ಅಡೆಮಿಟ ಅರ್ಧ ಶೂಟ್ ಆದಿತ್ತಂದು ಬೊಕ್ಕಪುರ ಕತೆ ಮೆರಗು ಮಂಡ್ಯಗೆ ದಾದ ವೈದ್ಯರ ಗೊತ್ತುಚ್ಚಿ ಕುಡಾತ ಕ್ರಿಯೇಟ್ ಮಂದೇರು ರೋಲ್ ಮತ ತುಕ ಮುಗಿಬಿನ ಚಿತ್ರನ ಹೊರತು ಬೈದನು ಈ ಒಂಜಿ ಸಿನಿಮಾದ ಅಭಿನಯ ಮಲ್ತದು ನಿಕಲ್ನ ವಿಚಾರನ ನಮ್ಮ ದಿಂಬದ ಕಡೆ ಪಟ್ಟಣ ಚಿತ್ರ ನಿಕಲೆ ಮಾತಿರಗಲ್ಲ ಈ ಒಂಜಿ ಸಿನಿಮಾವನ್ನು ತೂವರೆಪ್ಪುನ ಚಿತ್ರ ಈ ಕಾರ್ಯಕ್ರಮ ತೂಂದುಪ್ಪುನ ಚಿತ್ರ ಮಾತ ಬಂದುಲ್ನ ಪರವಾದ ಉಡಲಗಂತದ ಸೊಲ್ಮೆನ ಸಂದವಂದಲ್ಲ ಮೊದಲ ಅಕೆರೆ ಪನ್ಬಿನೈತೆ ಬೇರೆ ಒಂಜಿ ಕನ್ನಡ ಸಿನಿಮಾ ಅಂದಾಂಡಲ್ಲ ಮಲ್ದಿನಕ್ಕೂ ನಮ್ಮ ತುಳುವೇರು ಕುಡಲಾತ ಸಿನಿಮಾ ಬರೋಡೊಂದಾಂಡ ಇಂಚಿತನ ಎಡ್ಡೆ ಸಂದೇಶಗಳು ಕೊಟ್ಟಿನ ಚಿತ್ರನ ಸಿನಿಮಾಲು ಬರೋದಾಂಡ ಆ ಸಿನಿಮಾ ನಿಕಲು ಥಿಯೇಟರ್ ಬೋದು ತೂಡು ತೂಲೆ ತೂಪರು ಪನ್ನ ಚಿತ್ರನ ವಿಶ್ವಾಸದೊಟ್ಟು ಸೊಲ್ಮೆರು